ಸಂಪದನ್ನ ಈ ನಮಕ್ ಒಂಜೊಂಜಿ ಸತ್ಯೊಳನ ವಿಷಯ ಬಂದಾಗ ಒಂಜೊಂಜಿ ಪುರಾಪು ನಮ್ಮ ತೂವೊಂದು ಬೈದ ಮಲರಾಯೆ ಮಲಾರ ಬೀಡದ ಒಂಜಿ ಶಕ್ತಿ ಮೂಲು ಪ್ರಕಟ ಆಂಡ್. ಅಪಗಂಡ ಆ ಶಕ್ತಿಗೆ ಮಲರಾಯ ಪನ್ಪುನಂಚಿನ ಪುದರ್ ದಾಯ ಬತ್ತನ, ಎಂಚ ಬತ್ತನ, ಒಂಜಿ ಒಂಚೂರು ಮಾಹಿತಿ ಇರು ತೆರೆದಿನ ಮಟ್ಟಡು. ನಮ್ಮ ವಿಟ್ಲ ಸೀಮೆಡ್ ಪಂಚಲಿಂಗೇಶ್ವರ ದೇವೆರ್ನ ಪ್ರಧಾನ ಒಂಜಿ ಸೀಮೆದ ಅಧಿಕಾರ ಉಪ್ಪುನ ಅಂಚಿನ ಒಂಜಿ ದೇವೆರ್ನ ದೇಟಾಂಡ ನಮ್ಮ ಮಲರಾಯೆ ಸೀಮೆದ ಪ್ರಧಾನ ದೈವ ಆದುಪ್ಪುನೆ. ವಿಟ್ಲ ಸೀಮೆಡ್ ಮಲಾರ ಬೂಡು ತನ್ನದೇ ಆಯಿನ ಒಂಜಿ ಹಿರಿಮೆನೆ ಪಡೆಯಿನ ಅಂಚ ಒಂಜಿ ಬೂಡು ಒಂಜಿ. ಈ ಮಲರಾಯಗ್ ಮಲರಾಯ ಪನ್ಪುನ ಪುದರ್ ಪುರಪ್ಪ ಇಂಚ ಬತ್ತನ ಪಂಡ ಮಲಾರದ ಮಲಾರದ ಆಯೆ ಮಲಾರಡ್ ಉದ್ಭವ ಆಯ್ನಕ್ಕೆ ಬೋಡಾದ ಮಲಾರದ ಆಯ್ ಮಲರಾಯ ಅಂತ ಪನ್ಪುನ ಪುದರ್ ಬರ್ಪುಂಡು. ಬೋಲ್ನಾಡು ಸತ್ಯ ಬೋಲ್ನಾಡು ದೈವ ಅಂದ್ ಇನಿ ಪಂಡಲ ಮಲರಾಯ ಪಂಡದೆ ಆರ್ದ ಒಂದು ಆರಾಧನೆ ಆವೊಂದು ಉಂಡು ಬುಡ್ನ ಬೋಲ್ನಾಡು ಸತ್ಯ ಅಂತ ದೈವ ನುಡಿ ಕೊರ್ನಾಗ ತೊಳ್ಪಲ ಪಂಡಲ ಲೆಪ್ಪುನಿ ಪುರಪ್ಪು ದೈವಗ ಮಲರಾಯಿಂದೆ. ನಮ್ಮ ಇನಿ ಓಲ್ಲ ತೂವೊಲಿ ಮಲರಾಯ ಪನ್ಪುನ ತುಳುನಾಡು ಒರ್ಮೆ ನಮಕ್ ತೂಯೆರೆ ತಿಕ್ಕುಂಡು. ಈ ಮಲರಾಯಗ್ ಈ ಮಲಾರದ ಪುದರ್ ಎಂಚ ಬತ್ತನ ಪಂಡ ಮಲಾರ್ದ ಏಳು ಜನ ನಂದ ಬಲ್ಲಾಲ್ನ ಕಡೆ ಹಿರಿಯಾರ್ನ ಬೂಡು ಮಲಾರ ಬೂಡು ಆದಿಡ್. ಆ ಮಲಾರ ಬೂಡುದಾರ್ನ ಹಿರಿಯಾರ್ನ ಪುದರ್ ಮಾಬು ಪರಂದೇರ್ ಅಥವಾ ಮಹಾಬಲ ಬಲ್ಲಾಲ್ರ ಅಥವಾ ಮಾಪು ಬಲ್ಲಾಲಂದು. ಏಳು ಜನ ಏಳು ಬೂಡುದೇಡು ಹಿರಿಯಾರ್ನ ಬೂಡು ಮಲ್ಲಾರಿನ ಬೂಡು ಮಲಾರ ಬೂಡು. ನಮ್ಮ ನಮ್ಮ ಪಾತೆರ್ನಾಗ ನಮ್ಮ ಆಡು ನುಡಿ ಎಂಚ ಪಂಡ ಮಲ್ಲಾರ್ನ ಬೂಡು ಮಲಾರೆ ಬೂಡು ಮಲ್ಲಾರೆ ಬೂಡು. ದಾಯ್ತಂಡ ವಿಷಯ ವಿಷಯ ದಾಯ್ತಂಡ ಇತ್ತಂಡ ತೀರ್ಮಾನಗಿತ್ತಂಡ ಪಂಚಾಯತಿಗೆ ಇತ್ತಂಡ ಆಜಿ ಜನ ಮೆಗ್ಗಿಯಲ್ಲು ಅನ್ನಡ ಕೇನೋಡು ಮಲ್ಲಾರಡ ಕೇನೋಡು ಮಲ್ಲಾರೆ ಬೂಡುಗ್ ಪೋಡು ಮಲ್ಲಾರ್ನ ಬೂಡುಗ್ ಪೋಡು ಅನ್ಪುಣೊಂಜಿ ನುಡಿಕಟ್ಟಡ ಬತ್ತಲೆಕನೆ. ತುಳುನಾಡು ಕುಟುಂಬ ಪದ್ಧತಿ ಜ್ಯೇಷ್ಠಾರು. ಜ್ಯೇಷ್ಠರು ಹಿರಿಯಾಕ್ಲೆಗ್ ಪ್ರಾಧಾನ್ಯತೆ ಇತ್ತಲೆಕನೆ. ಆ ಏಳು ಜನ ಬಲ್ಲಾಲ್ನ ಕಡೆ ಹಿರಿಯಾರ್ ಇತ್ತನಾರು ಮಲಾರ್ದಾರ್. ಸೊ ಮಲ್ಲಾರೆನ ಬೂಡು ಮಲಾರ ಬೂಡು ಮಲ್ಲಾರೆ ಬೂಡು ಅಂದ್ ಪನ್ಪುನೊಂಜಿ ವಿಷಯ ಅಂದ್. ಈರ್ನ ಬಾಯಿ ದಡ್ಡಾಗ ಈ ಬಲ್ಲಾಳ ಪನ್ಪುನಂಚಿನ ಸಮುದಾಯ ಅವು ಬಂಟ ಸಮುದಾಯನೇ? ಬಂಟ ಸಮುದಾಯ ಅವು ಜೈನ ಪರಂಪರೆ ಬತ್ತನಗ್ಲ. ಹಾ, ಹಾ, ಜೈನ ಪರಂಪರೆ ಬತ್ತನವು. ಕುಡೊಂಜಿ ವಿಷಯ ಪಂಡ ಹಾರಂದ್ ಪಂಡ ಐಕ್ ಸುದೆ ಅಂದ್ ಪನ್ಪುನವು. ಹಾ, ಹಾ. ಮಲ್ಲ ಹಾರದ ಬರಿತ ಬೂಡು ಮಲಾರ ಬೂಡು. ದಾಯೆಪಂಡ ಮಲಾರದ ಒಂಜಿ ಪಕ್ಕಡ್ ಸುತ್ತುವರಿದು ಬರ್ಪುನ ಕಲಂಜಿ ಮಲೆ ಇತ್ತುಲೆಕಾನೆ, ಕುಡೊಂಜಿ ಭಾಗಡ್ ನಮ್ಮ ಪಡ್ಡೆ ಇಂಚ ಬತ್ತ ಬರಿಯರೆ ಬನ್ನಗ ಅಲ್ಪ ನಮಕ್ ತೆನ್ಕಾಯಿಡ್ ನಮಕ್ ಕಲಂಜಿ ಮಲೆತ ಅರು ತಿಕ್ಕಿನಲ್ಲ, ಪಡ್ಡೆ ಇದೆ ಇಂಚಿಗೆ ಬನ್ನಾಗ ನಮಕ್ ಮಲ್ಲ ಸುದೆ ಪರಿತೊಂದುಂಡು. ಸೊ ಮಲ್ಲ ಹಾರದ ಬೂಡು ಮಲಾರ ಬೂಡು. ಇನಿ ನಮಕ್ ಸುದೆಟ್ ನೀರು ಇಜ್ಜಂದೆ ಪೋವು. ದುಮ್ಮುದ ಕಾಲಡ್ ಮತ್ತಾಗ ಸುದೆಟ್ ಏಪಲ ಕಡಪೆ ರಾವೊಂದು ನಂಚಿನ ಆತ ನೀರಿತ್ತಿನ ಜಾಗ ಎಂದು. ಇಡೀ ಬೊಲ್ಲ ಬತ್ತಂದ ಇಡೀ ಊರು ಮುರುಕುದು ಸಾಧಾರಣ ಮಸ್ತ್ ಕಂಡಲ್ ಮತ್ತ ಮುರುಕುದು ಅಂಚಿನ ಪಂಡಂದಾಂಡ ಸುದೆ. ಸುದೆಕ್ ಪನ್ಪುಂಡು. ಮಲ್ಲ ಸುದೆತ ಕೈತಲ್ಡ್ ಬೂಡು. ಮಲ್ಲ ಹಾರು. ಪಂಡ ನಮ್ಮ ಆ ಪುರಪ್ಪು ಎಂಚ ಬತ್ತನ ಪನ್ಪುಣೆ ನಮ್ಮ ಅಂದು ಮಂತಂದು ಪೋನಾಗ ಅವ್ರ ಅಡ್ಡ ಅರ್ಥ ಲೈಟ್ ಬರ್ಪುಂಡು. ಸೊ ಮಲ್ಲ ಅರೆನ ಬೂಡುಡು ಮಲ್ಲಹಾರದ ಬೂಡುಡು ಆ ಒಂಜಿ ಮಲಾರ ಪನ್ಪುಣಂಚಿನ ಬೂಡು. ಆ ಮಲಾರದ ಜಾಗೆಡ್ ಆ ಮಲಾರದ ಮಣ್ಣುಡ್ ಉದಿಪನಾಯಿನಂಚಿನ ಉದ್ಭವ ಆಯಿನಂಚಿನ ಮಹಾಮಲ್ಲ ಶಕ್ತಿ ಉಂದು ಪಂಡ ಅವು ಆ ಶಕ್ತಿಗೆ ಎಂಚ ಪುದರ ಮಲಾರದ ಆಯೇಂದ್ ಆಯೆ ಮಲಾರ ಆಯೇಂದ್ ಅಂಚ ಆ ಸಂಬೋಧನೆ ಆ ಜಾ ದೈವಗೆ ಬತ್ತನ ಪನ್ಪುಣವು ನಮಕ್ ತೆರಿದು ಬರ್ಪುಣಂದು. ಇತ್ತೆ ಮಲರಾಯ ಶಕ್ತಿಲ ತೋಜಂದಿ ಶಕ್ತಿನ ಒಂಜಿ ಪುದರ್ ಎಂಚ ಬತ್ತನ? ಮಲಾರ್ದ ಬೂಡುಡು ಆ ಉದ್ಭವ ಏನಂಚಿನ ಶಕ್ತಿಗ್ ಮಲಾರ್ದ ಆಯೆ. ಮಲರಾಯೆ. ಮಲಾರ್ದ ಆಯೆ ಮಲರಾಯೆ ಅಂಚಿನ ಒಂಜಿ ಇತ್ತೆ ತುಳುನಾಡೋರ್ ಮೇಲ ಮಲರಾಯ. ಮಲರಾಯ ದೇವು ಅಂಚೆ ಬತ್ತ. ಇತ್ತೆ ಮಾಕಿದ ಮರ್ಗಿಲ್ಡ್ ಮಸ್ತ್ ಕೋಟು ಪೂರ ಮಲರಾಯನ ಉತ್ಸವ ಆನಾಗ ಈ ಮಣ್ಣದ ಪುದರ್ ಅಲ್ಪ ಅಕುಲು ಪಾರ್ದನಡು ಪಂಡ್ರೆ ಉಂಡೆ? ಅಂದ್ ಕಟ್ಟ ಪ್ರಕಾರ ಎಂಚ ಪಂಡ ಕೆರ್ಚಿದ ಪುಂಡ ಸಂದಾಯತ ಮನ್ಪುಣೆ ಅವು ಮಲಾರ ಬುಡುದ ಸಿಂಹಾಸನಗ. ಹಾ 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 ಹೆಚ್ಚಿನ ದಿಕ್ಕಡ್ ಯಾನ ನೇಮಾನಗ ತೂತೆ ಆಂಡ ಕೆಲವು ಬಟ ಮಂತೀಜೇರ್ನತ್ತು ಎಂಕ್ ಯಾನ ತುವಂದಿನ ಪಣಿಯರ್ ಆಪುಜಿ. ಸೊ ಪೋಯಿನ ಜಾಗೆಡ್ ಪೂರೆಡ್ಲ ದೈವ ನುಡಿ ಕೊರ್ನಗ ಆದಿ ಮಲಾರ ಸಿಂಹಾಸನ ಅಂದ ಪನ್ಪುಣ ನುಡಿ ಕೊರ್ಪುಂಡು. ಇನಿಕ್ಲ ಎಂಚ ಕಟ್ಟ ಪಂಡಂದಾಂಡ ಮಲಾರ ಬೂಡುದ ಏರೇ ಒಂಜಿ ಸಂಸಾರ ಒಂಜಿ ಎಲ್ಲಿಯ ಬಾಲೆ ಬತ್ತನಲ್ಲ ಆ ಬಾಲೆಗ್ ಸುರೂತ ಕೆರ್ಚಿದ ಬುಂಡನ ಸಂದಾಯತ ಮಲಾರದ ಸಿಂಹಾಸನ ಮಂತದ ದೈವ ಆವರ ದೆತ್ತು ನೋಡು ಪನ್ಪುಣ ಕಟ್ಟು ನಿಕ್ಲು ದೈವ ಕಟ್ಟುನ ನೇಮ ಕಟ್ಟುನ ಅಕ್ಲ್ಡ ಅಕ್ಲ ಹಿರಿಯಾಕ್ಲ್ಡೆಲ್ಲ ಕೇನುಳಿ. ಇಂದೊಂಜಿ ಪದ್ಧತಿನಿ ಇನಿ ಮುಟ್ಟ ವೃತ್ತೊಂದು ಬತ್ತದನ. ದಾಯಪಂಡ ಎತೋತಿಗೆ ಕೆಲವು ತಿಕಿಟ್ ಪೋಯಿನಪ್ಪಾಗ ಯಾಲ್ನ ನೇಮದಲ್ಪ ತೂತೆ ಎನ್ನ ಆದಿದ ಮಣ್ಣಿಡ್ದು ಏರಾಂಡಲ ಬತ್ತದೇರ ಅಂತ ದೈವ ಕೇನುಣ ಒಂಜಿ ಕಟ್ಟುಂಡು. ಏರಾಂಡಲ ಬತ್ತಿತ್ತೇರ್ನ ಆ ಒಂಜಿ ಇಲ್ಲೇ ಬಾಲೆ ಆಂಡಲ ಪುಣ ಆ ಬಾಲೆ ಅಂದ ಪಂಡ ನಮ್ಮ ಮಕ್ಳಿಂತ ಆಚಾರ ಪೂಜೆ ಅಲ್ಪ. ಅಕ್ಲೆಗ್ ಆ ಒಂಜಿ ಕೆರ್ಚಿದ ಬುಂಡನ್ ದೈವ ಸಂದಾಯತ ಮಂತದ ಪರಿಮಳ ಪೂರ್ಪ ದೊಡ್ಡ ಅವೇನು ಕೊರ್ದು ಬೊಕ್ಕ ಆವರ ದೆತ್ತೊಂದಂಚಿನ ಕಟ್ಟುಂಡು. ಪಂಡ ದೈವ ಆವಾರ ಪೋಪುಣಿಗೆ ದುಂಬುಲ ಆದಿದ ಮಣ್ಣಿಗೆ ಕೊರ್ಪುಣಂಚಿನ ಮರ್ಯಾದೆ ದೈವ ಓಳೋಲು ನೆಲೆಯಾದ ನೇಮದ ತೊಂಡಲ್ ಪ್ರತಿ ಒಂಜಿ ಕಿಡ ಉಂಡು. ಎಲ್ಯ ಪ್ರಾಯದ ಬಾಲೆ ಬತ್ತನ್ಲ ಆ ಮಣ್ಣು ಮಣ್ಣು ಕೊರ್ಪುಣ ಮಣ್ಣು ಕೊರ್ಪುಣಂಚಿನ ಗೌರವ ಆ ಬಾಲೆ ಖಂಡಿತ ಕೊರ್ಪುಂಡು, ಖಂಡಿತ ಕೊರ್ಪುಂಡು. ಬಾರಿ ಪೊರ್ಲುದೊಂಜಿ ದೈವಾರಾಧನೆ ಕಟ್ಟು ಬಂದ ತಪ್ಪ ಒಂದು ಅಂಚಾದ ಪುನಗ ಈ ಮಲಾರ್ದ ಮಣ್ಣು ಆ ಶಕ್ತಿ ಎಂಚ ಪ್ರಕಟ ಆಂಡ ಒಂಜಿ ಹಿನ್ನೆಲೆ ಕತೆ ದಾಲ ಉಂಡೆ. ಪ್ರತಿ ಒಂಜಿ ದೈವಗಳ ಒಂಜಿ ನಿಮಿತ್ತ ಅಂದುಪ್ಪುಂಡು, ಒಂಜಿ ಏಕ ಏಕ ಒಂಜಿ ಶಕ್ತಿದ ಒಂಜಿ ಪ್ರಸರಣದಾಗ ಬನ್ನಾಗ ಒಂಜಿ ಮೂಲ ದೈತನ ಒಂಜಿ ಕತೆ ಇಪ್ಪುಂಡು. ಬೊಕ ಒಂಜಿ ದೈತ ಪಂಡ ನಮ್ಮ ಒಂಜಿ ದೈವದ ವಿಷಯ ಅಥವಾ ಒಂಜಿ ವಿಷಯ ಊಹಾಪೋಹ ಪಂಡ ಅವಂದ ಅಂಚಗೆ ಇಂಚಗೆ ನಮ್ಮ ಒಂಜಿ ಅಂಚಂದು ಮನ್ಪುಣಿಲ್ಲ. ಕೆಲವು ಐಕ್ ಬೋಡಪ್ಪನ ನಿಮಿತ್ತವಾದ ನಮಕ್ ಕಣ್ಣಿಗೆ ತೋಜಿನಂಚಿನ ಕೆಲವು ಐಕ್ ಕೆಲವು ಜಾಗಲ್ ಕೆಲವು ವಿಷಯ ಅವು ದೈವದ ವಿಷಯ ಪಾಡ್ದಂಡ ಬತ್ತಲೆಗನೆ ಬರ್ಪುಂಡು. ಸೊ ಮುಲ್ಪ ದೈವ ಉದ್ಭವಪನ ಆ ಒಂಜಿ ಕಾಲಘಟ್ಟಡ್ ಬಲ್ಲಾಲ್ ನಕ್ಲು ಆಡಳಿತ ಮಂತೊಂದು ಬಲ್ಲಾರ್ ಮುಲ್ಪ ಆರ್ನ ಅರಸೊದ್ದಿಗೇಡು ಆರ್ನ ಒಂಜಿ ಆಲ್ವಿಕೆಡ್ ಮುಲ್ಪ ಉಪ್ಪುಣ ಅಂಚಿನ ಒಂಜಿ ಪೊರ್ತುಡು ಆರ್ನ ಒಂಜಿ ಚಾಕಿರಿ ದೇಟ್ ಆರ್ನ ಒಂಜಿ ಒಕ್ಕೇಳಿತ್ತನ ಅಂಚಿನ ಒಂಜಿ ವ್ಯಕ್ತಿ ಮಾರ ಮಾರಮ್ಮೆಯಿಂದ ಮಾರು ಬೊಮ್ಮ ಮಾರಮ್ಮ ರಡ್ಡು ಪುದರ್ಲಾಗ ಪನ್ಪೇರು. ಸೊ ಆಡು ಪದ ನಮ್ಮ ಇನ್ನ ಮಾರೊಮ್ಮೆಯಿಂದ ಪನ್ನೊಂದು ಬತ್ತ ನಾವು ತೂಪುಂಡು ನಮ್ಮ ಗೊತ್ತಾಪುಂಡು ಮಾರು ಬೊಮ್ಮೆಯಿಂದ ಪನ್ಪುನಾರು ಉಂಡು. ಆ ವ್ಯಕ್ತಿ ವಾಸವಾಯಿನ ಜಾಗೆ ಇನಿಕಲ ಮುಲ್ಪ ಉಂಡು. ಇನಿ ಆ ಜಾಗೆಗೆ ಕೆಲವು ಪುರಪ್ಪುಲು ತಿಕ್ಕುಂಡು ಪುದರ್ಲು ಪುರ ಆಯೆ ಆರಾಧನೆ ಮಂತೊಂದು ಬರೊಂದು ಇಜ್ಜನಂದಿನ ಪಂಡ ಆಯನ ಸಿಂಗಂದಾಯ ಅಂತ ಪನ್ಪುಣ ಮಾಮುನಡೆಗೆ ಪೋದುಪ್ಪುನಗ ಆರ ಕೈಯೇರ್ದು ಕೊರ್ನಂಚಿನ ಒಂಜಿ ದೈವನ ಉಂಡು ಮನ್ಪುಣಂಚಿನ ಒಂಜಿ ಆಯಗ ಒಂಜಿ ಆ ಒಂಜಿ ಪೂಜೆ ಮನ್ಪುಣ ವಿಧಾನ ಆವಡ್ ಅತನ ಒಂಜಿ ಆ ಮಂತ್ರ ಆವಡ್ ಮಂತ್ರದ ನುಡಿ ಕಟ್ಟತ್ತು ಅಂಜಿ ಐಕೊಂಜಿ ಬೋರ್ಡ್ ಅಪ್ಪನ ಕ್ರಿಯೆ ಐನಾಯಕ ಪಂಡದು ಹೊರದುಪ್ಪುವೆರು. ಆಯವನೇ ಉಬಾರ ತೀರ್ಥಡ ಆರ್ನ ಮೂಲಕ ಸ್ವಾಧೀನ ಮಂತೊಂದು ಇಡೇ ಬತ್ತ ಆರಾಧನೆ ಮಂತೊಂದು ಉಪ್ಪುನಗ ಕೆಲವು ಮತ ದೃಷ್ಟಾಂತಲ ಮಲ್ಪ ತೋಜೊಂದು ಬರ್ಪುಂಡು ಅವಗಡಲ ಆಪುಂಡು ಬೂಡುಡು ಪುರ. ಅಪಗ ಬೂಡುಡು ನಂಬೊಂದಿತ್ತಿನ ದೈವವು ಪಂಡ ಜುಮಾದಿ ಬಲ್ಲಾಲ ದೈವೊಂದು ನಮ್ಮೊಂದು ಬತ್ತಿದ ನಮ್ಮ ಬಲ್ಲಾಲ್ನ ಬೂಡುಡು ಇತ್ತಿನ ದೈವ ಜುಮಾದಿ ಅವು. ಆಂಡ ಮಲರಾಯನ ನಮ್ಮೊಂದು ಬತ್ತ ಮಲರಾಯನ ದತ್ತ ದೈವ ಪ್ರಕಟ ಹೊಡತೆ ಈಗ ಪುದರ್ಲ ಬೊಕ್ಕ ಬರ್ಪುಂಡು ಪುರಪ್ಪುಲ ಆರಾಧನೆ ಮನ್ಪುಂಡು. ಈ ಶಕ್ತಿ ಬಂದಾಗ ಮುಲ್ಪ ಬೂಡುಡು ಮತ್ತ ಕೆಲವು ಸಮಸ್ಯೆಲ ಯಾರು ಶುರು ಆಪುಂಡು. ಐನ ದಾಯ್ತ ದಾನ ಎಂದು ಮತ್ತ ಕೇನ್ನಾಗ ಹಿನ್ನೆರಡು ಕೆಲವು ಬೇತೆ ಬೇತೆ ಕತೆಗಳು ಉಂಡು. ಐಕ್ ಧರ್ಮ ನೇಮ ಜುಮಾದಿಗೆ ಒಂಜಿ ಕೊರಿಯರ ಬಾಕಿ ಉಂಡು. ಜುಮಾದಿಗೆ ಧರ್ಮ ನೇಮ ಕೊರ್ನವಲ್ಲ ಸರಿಯಾವುದಾನೆ ಎಂದು ಪಂಡದು ಜುಮಾದಿ ಧರ್ಮ ನೇಮ ಕೊರ್ಪುಣೇನು ಜ್ಯೋತಿಷ್ಯ ವಿಷಯಡ್ ದೈವಾರಾಧನೆ ಭೂತಾರಾಧನೆಗೆ ಜ್ಯೋತಿಷ್ಯಗ್ ಮಸ್ತ್ ಐನ್ ಕಾಂಪ್ಲಿಕೇಶನ್ಸ್ ಕ್ರಿಯೇಟ್ ಮಂತಂದು ಅವು ಬೊರ್ಚಿ ಅವು ಅತ್ತಂದು ಪನ್ಪುಣ ವಿಷಯ ಜ್ಞಾನಂಜನ್ ಪಂಡ ಪಾಡ್ದನದ ಹಿನ್ನೆಲೆಡ್ ಜೋಯಿಸೇರನ ಲೆಪ್ಪುಡಾದ್ ಅಲವಳಿ ಪಂಚಾಂಗನ ಓಲೆ ಬುಡ್ಪಾಯರು ಐರ್ದೊಕ್ಕ ಪಂಚಾಂಗ ಬುಡ್ಪಾಯರು ಕವಡೆ ಪಡ್ಪಾಯರು ಎಂದು ಪನ್ಪುಣ ನುಡಿ ಕಟ್ಟಲ ಪಾಡ್ದನ ಹಿನ್ನೆಲೆ ಏತಲ ಉಂಡು. ಸೊ ಇನಿ ಕೂಡದ ವಿಷಯ ನಮ್ಮ ಜೋಯಿಸೇರಿನ ಪೋದು ಬತ್ತ ಕೇರ್ನ ವಿಷಯತ್ತು ಆಣಿದ ಕಾಲಡ್ಲ ಪಾಡ್ದನಡ ಬಲ್ಲಲ್ಲೆತ್ತು ಜೋಯಿಸೇರಡ ಕೇರ್ಪನಗ ಧರ್ಮನೇಮ ಜುಮಾದಿ ಕೊರಿಯರ ಬಾಕಿ ಉಂಡು ಅವಿನ ಮನ್ಪಲೆಂದು ಪನ್ನಗ ಐಕ್ ವ್ಯವಸ್ಥೆ ಮನ್ಪುವೆರು. ಈ ಶಕ್ತಿ ಮೂಲ ಪ್ರಕಟ ಆಪ್ನೆ ದುಂಬು ಜುಮಾದಿ ಉಂಡು ಶಕ್ತಿ ಜುಮಾದಿ ಇತ್ತು ಜುಮಾದಿ ಇತ್ತು ನಾವು ಅಂಚಾದ ಆ ಜುಮಾದಿಗೆ ಕೊರ್ದು ಕೊರಡು ಪನ್ಪುನ ವಿಷಯ ಐಕ್ ವ್ಯವಸ್ಥೆ ಮನ್ಪುವೆರು. ಅಂಚಾದ ಪೂರ ಚಪ್ಪರ ಮತ ಪಾಡ್ದು ಪೂರ ಐಕ್ ವ್ಯವಸ್ಥೆ ಮತ ಆಪುಂಡು. ಆರ್ನ ಬಲಗೈ ಬಂಟಲಕ್ಕೆ ಎತ್ತಿನಂತರ ಮಾರು ಬೊಮ್ಮೆ ಮಾತ್ರ ಅಡೆಗೆ ಬರ್ಪುಜೆ ಬತ್ತು ಪೂಜೆ ಆಯದಾನೆ ಬತ್ತುಜೆ ಆಗ ಹೇಳಿಕೆ ಕಡಪುರ್ಲೆ ಎಂದು ಪಂಡದು ಆಯನ ಇಲ್ಲ ಜನ ಕಡಪುವೇರು ಮಾನಿನಕ್ಲ ಅಡೆಗೆ ಪೋದು ಕೇನ್ನಾಗ ಆಯ ಆಯನ ಇಲ್ಲಲು ಆಯನ ಬೊಡೆದಿ ಮಾತ್ರ ಪೋಲ ಅಲ್ಪ ಪಲ್ ಮುಲ್ಪ ಆರು ಕೆಲಸದ ವಿಷಯ ಬೇತೆ ಪಿದೆಗೆ ಪೋತೇರು ಆರಿಗಿತ್ತ ಬರಿಯರ್ ಅಪಜೆ ಆರು ಮೂಲು ಇಜ್ಜೇರು ಪನ್ಪೆ ಅಪಗ ಅಲ್ಪ ಒಂಜಿ ಕಬಲ್ತಿ ಕಂಜಿ ಕಬಲ್ತಿ ಪೆತ್ತದ ಒಂಜಿ ಕಂಜಿ ಅಲ್ಪ ಪಿದೆ ನನ್ನ ಶ್ರೇಷ್ಠ ಶ್ರೇಷ್ಠ ಜಾತಿದ ಒಂಜಿ ನಮ್ಮ ಅಂದೇಟ ಪುಂಗನೂರು ಹಸು ಎಂಚ ಪನ್ಪದೆ ಅಂಚ ಕಬುಲ್ತಿ ಪೆತ್ತ ಅಂದ್ ಪಂಡ ಪಾಡ್ದನಡ ಕತೆಟ ಬರ್ಪುಣ ಅಂಚಿನ ಓನಡ ಕಾಮಧೇನು ಚೆನ್ನಮಂಗಲ ಕಬುಲ್ತಿ ಪೆತ್ತ ಪನ್ಪುಣ ಉಲ್ಲೇಖಲ ಬರ್ಪುಣ ವಿಷಯ ಅಂಚ ಕಬುಲ್ತಿ ಪೆತ್ತದ ಬೊಕ ದೈವಗಳ ಪೇರು ಕೊರ್ನಗ ಕಬುಲ್ತಿ ಪೆತ್ತದ ಪೇರು ಶ್ರೇಷ್ಠ ಅನ್ಪುಣ ವಿಷಯ ಅಂಚ ಐಕ ಅವು ಕಂಜಿ ಬಾರಿ ಶೋಕದ ಬೊಳ್ಳಿ ಕಂಜಿ ಉಂಡು ಒಂದು ಅಲ್ಪರ್ದ ಅಕ್ಲೆ ಕೇರ್ನಗ ಅಲ್ಪ ಪನ್ಪಲ್ ಅವೇ ಆರ್ನ ಮಾಮೂನ ಅಲ್ಪರ್ದ ಪತ್ತಂದು ಬರ್ತದೆ ಅಂದ್ರೆ ಇದು ದೈವದ ಮಾಯಡ ಅಕ್ಲೆಗೆ ಅಂಚ ತೋಜುನ ಅಲ್ಪ ಪಂಡ ಆ ಒಂಜಿ ಶಕ್ತಿದ ಹಿನ್ನೆಲೆಗೆ ಎಂಚಿನ ಮತ ಉಂಡು ಒಂಜಿ ಆ ಮಾಯ ಅಲ್ಪ ತೋಜುನಕ್ಲೆ ಅಕ್ಲೆ ಬತ್ತ ಐನ ಅಂಚನೆ ಪನ್ಪೇರು ಒಂಜಿ ಆ ಹೆಜ್ಜೆ ಅಲ್ಪ ಆಯನ ಜಾಗೆಡ್ ಒಂಜಿ ಕಬಲ್ತಿ ಪೆತ್ತ ಬಾರಿ ಪುರುದೊಂಜಿ ಕಂಜಿ ಉಂಡು ಆಯನ ಇಲ್ಲಲು ಐನ ಇಂಕ್ಲು ತೂಯಿ ಅಂದ ಬತ್ತ ಬಲ್ಲಾಲೆಗೆ ಅಕ್ಲು ಮಾಣಿನ ಅಕ್ಲು ಪನ್ಪೇರು ಬಲ್ಲಾಲ ಪನ್ಪೇರು ಅಪ್ಪಂಡ ಪೋದು ಆ ಕಂಜಿನ ಒಯ್ತೊಂದು ಬಲೆ ನಿಕ್ಲು ಐನ ಕೊಣೆರಾಯ ಬರುವೆ ಅಂದ ಪಿರಾಯನ ಇಲ್ಲಗ ಮಾಣಿನ ಅಕ್ಲು ಪೋಪೇರು ಅಪ್ಪ ಕಂಜಿ ಉಪ್ಪುಜಿ ಶಾಸ್ತ್ರ ಬೊಲ್ಲೆ ಪೂಂಜೆ ಅದು ಮಾಡಿಡು ಆಯನ ಇಲ್ಲದ ಮಾಡದ ಮಿತ್ತು ಪೂಂಜೆ ಕೆಲೆ ತೊಂದುಪುಂಡು ಐಕ್ ಕಂಜಿ ಕಂಜಿ ಮೆಕ್ಲೆ ಅಂಚ ಮೆಕ್ಲೆ ಅಂಚ ತೋಜುಂಡು ಐಕ್ ಆಲ್ಡ ಕೆನಿವರು ಎಕಡೆ ಇತ್ತನ ಕಬಲ್ತಿ ಪೆತ್ತ ಓಡೆ ಪೋಂಡು ಇತ್ತೆಂದು ಬೊಲ್ಲೆ ಪುಂಜಿ ಒಲ್ಪರದ ಬತ್ತನ ಅವು ಗೊತ್ತುಜ ಅವು ಆರು ಪತ್ತೊಂಬತ್ತನ ಬೊಲ್ಲೆ ಪೂಂಜೆ ಅವು ಆರೆಗೆ ಗೊತ್ತು ಕಮಲ್ದಿ ಪೆತ್ತ ಒಂಜಿ ಪೊಣ್ಣು ಗೊತ್ತು ಜೀವನ್ ಪಲ ಪಿರ ಪತ್ತ ಬಲ್ಲಾಲೆ ಹೇಳಿಕೊರನ ಪಿರ ಆ ಇಲ್ಲ ಪೊಲ್ತುದು ಆ ಪೂಂಜನ ಪತ್ತದ ಕೋನಲ್ಲೇನು ಮೆಕ್ಲು ಬತ್ತದು ಆಯನ ಇಲ್ಲಾಗ ಬರ್ಪೇರ್ ನಾನಗ ಬೇದ ಆಯ್ತ ಮಂತದ್ದು ಪಂಡ ಅಲ್ಪರದ ಬಿಡ್ದು ಬಲ್ಲಾಲ್ ನಕ್ಲನ ನಡುಟು ಎಂಕ ಆರಾಧನೆ ಮನ್ಪೆರೆ ಸಾಧ್ಯ ಜೀವನ್ ಪಡ ಒಂಜಿ ಆಲೋಚನೆ ಮಂತದ್ದು ದೈವನ ಏರ್ಲ ಪೋವನ್ ಒಂಜಿ ಪಂಡ ಏರಾಂಡ ಬೂಡುಡು ಸೈತ್ಯರಿಂದ ಆಕ್ಲಿನ ಪತ್ತವನ್ ಅಂಚಿನ ಒಂಜಿ ಜಾಗೆ ಪುಂಡು. ಆ ಜಾಗೆದಲ್ಪ ಅವ ಎಂಚ ಪಂಡ ವಲ್ಮೀಕ್ ಅಲ ಎಂದು ನಮ್ಮ ಪುಂಚಲ ಮಾತ ಬತ್ತದ ಬನ ತಂಚಿನ ಒಂಜಿ ಜಾಗೆಡ್ ಬರಿಟ್ ಸುಡು ಸುಕ್ಕರಿ ಪನ್ಪುಣಂಚಿನ ಜಾಗದಲ್ಪ ಪೋದು ಇಡೆಗೆ ಏರ್ಲ ಬರಾಯರೆ ಪನ್ಪುಣ ಒಂಜಿ ಉದ್ದೇಶ ದೀದ್ ಅಲ್ಪ ಪೋದು ಒಂದು ಹಿನ್ನೆಲೆಡ್ಲ ಅಂಚಿನ ಬರ್ಪುಂಡು. ನಮಗಿದ್ದ ಪ್ರಶ್ನೆ ಚಿಂತನೆ ಅಂತ ಇರಪಂಡ ಐಟ್ಲ ಅಂಚಿನ ಬತ್ತದ ಅಲ್ಲ ವ್ಯತ್ಯಾಸ ಅಲ್ಲ ಬೈಜ್ಜಿ ನಮ್ಮ ಇಲ್ಲ ದೂಯರಿಜ್ಜಿ ಅಲ್ಪ. ಸೊ ಆ ದುಂಬುದಾಕ್ಲ ಪಾತ್ರೆಡ್ ಎಂಚ ಬತ್ತದ ದೈವದ ನುಡಿಡ್ ಎಂಚ ಬತ್ತದ ಅಂಚನೆ ಮಾತದಿಕ್ಕಿಲ್ಲ ಸರಿಯಾದ ಬತ್ತದ. ಅಂಚಾದ ಅಲ್ಪ ಮಣ್ಣದ ದಿಡ್ಡೆ ಮಂತದ ಪೆರತ ಪಲಾಯಿನ ಬಾರ್ದು ಐಟ್ ಕೊಡಿ ರೇಟ್ ಒಂದು ಕೇಪ್ಲ ಪೂಲ ಐಡ್ದಕ್ಕ ಪೊರಿಲ್ನ ದೀದ್ ಒಂದು ಬೊಂಡಲ್ನ ಮಾತ ದೀದ್ ಆರಾಧನೆ ಮಂತೊಂದು ಬನ್ನಾಗ 48 ದಿನ ಆರಾಧನೆ ಮಂತೊಂದು ಬರ್ಪುಣಂಚಿನ ಅರ್ಧ ಸಮಯಡೆ ಅಲ್ಪ ಬಲ್ಲಾಲ್ ನಕಲೆಗೆ ಆಯ್ ಅಲ್ಪ ಉಪ್ಪೇಂದು ಪನ್ಪುಣ ಒಂಜಿ ಕುರುಹು ತಿಕ್ಕೊಂಡು ಆ ಹಿನ್ನೆಲೆದ ಮೂಲಕ ಆಯ ಅಡೆಗೆ ಆಯನ ಪೋದು ಒಯ್ತೊಂದು ಬರಡು ಪನ್ಪುಣ ವಿಷಯ ಆಗಿ ಮುಟ್ಟುಂಡು. ಆರಾಧನೆ 48 ದಿನ ಮನ್ಪುಣ ಅಲ್ಪ 48 ದಿನ ಆದು ಪೂಜೆ ಈ ಒಂಜಿ ಇಂಚಿನ ಒಂಜಿ ಬನತಂಚಿನ ಜಾಗೆಡ್ ಸುಡು ಸೂಕರಿ ಮನ್ಪುಣಂಚಿನ ಒಂಜಿ ಪುನಪತ್ತವನಂಚಿನ ಜಾಗೆದ ಅಲ್ಪ ಬರಿಟ್ ದಿನ ಆರಾಧನೆ ಮಂತೊಂದು ಬರಂದುಪ್ಪುವೆ ಈ ದೈವದ ಜಾಗೆನ ಆತನಗೆ ಬಲ್ಲಾಲ್ ನಕ್ಲಾಯನ ಪತ್ತೋಡು ಒಂದು ಪನ್ಪುಣ ಆಯಗ ಒಂಜಿ ವಿಷಯ ಗೊತ್ತಾಪುಂಡು ಯಾರನ್ನ ಪಂಡುದುಪ್ಪೇರು. ಆ ವಿಷಯ ಬಂದಾಗ ನನಯಾನ ಈ ಬಲ್ಲಾಲ್ನ ಬೂಡು ಉಂಟೇರಿ ಅನ್ನೋದು ಸಾಧ್ಯ ಜಿಯಾನ್ ಮುಲ್ಪರದ ಪಿದೆ ಪೋಡಾಪುಣು ಪಂಡದು ದೈವದ ಇಡೀ ನಮ್ಮ ಪೆಲತ ಫಲ ಹಿಡಿತು ನಂಚಿನ ಆ ಒಂಜಿ ಏನು ಪುರ್ಪು ಏನು ಉಂಡು ಆ ಪಿಂಗಾರ ಪುರ್ಪಾಣ ಐನದಿ ತೊಂದು ಅಯ್ಯೇ ಏನ ಆಯನ ಸೆರಗಿಡ ಪಂಡ ಆಯನ ಶಾಲುಡ ಪಾಡೊಂದು ಐನ ಕಟ್ಟೊಂದು ಆಯನ ಇದಕ್ಕೆ ಕಟ್ಟೊಂದು ಆ ಅಲ್ಪರ್ದು ದುವೆ ಮಲ್ ನಮ್ಮ ಇತ್ತೆ ಪಾತ್ರ ನಂಚ ಬರಿತ ಸುದೆ ಉಂಡು ಮಲ್ಲಹಾರ್ ಮಲಾರ್ದ ಆ ಸುದೆಕಿ ನಮ್ಮ ಆಯ ವರ್ಪೆ ಅಪಗ ಸುದೆ ನೆಲಕ್ಕೆ ನೀರು ಪರಿತು ಪೋವೊಂದುಂಡು ಕಡಪೆರೆ ಸಾಧ್ಯ ಅಜ್ಜಿ ಮೂಡಾಯದ ಬರಸಗ ಮುಲ್ಪ ಬೊಲ್ಲ ಬತ್ತದನ ಆರು ದುಂಬುದ ನಮ್ಮ ಹಿರಿಯಾಕ್ಲು ಪನ್ಪುಣ ಲೆಕ್ಕಡ ಸಾಧಾರಣ ಒಂಜಿ 40 ವರ್ಷ ದುಂಬುಲ ಮುಲ್ಪ ಓಡ the ವ್ಯವಸ್ಥೆ ಇತ್ತು ಅಂತ ಪನ್ಪೇರು ನಮ್ಮ ಅಜ್ಜಿಯರ್ನಕ್ಲು ಮತ್ತೆ ಪನ್ಪುಣ ಗೊತ್ತುಂಡು. ಅಪಗ ಬಲ್ಲ ಓಡದ ಕೈ ಅಂದ್ ಉಂಡು ತಿರ್ತೊಂಜಿ ಜಾಗೆ ಮುಲ್ಪದ ಒಂಚೂರು ತಿರ್ತು ಪೋಂಡ ಓಡದ ಕೈ ಅಂದ್ ಒಂಜಿ ಜಾಗೆ ಉಂಡು. ಅಲ್ಪ ಓಡ ಬುಡ್ಪುಣಕ್ಲು ಓಡದ ಅರಬ್ಬಿಯಿಂದ ಮುಸ್ಲಿಂ ಸಮುದಾಯದ ವ್ಯಕ್ತಿ ಓಡ ಬುಡ್ಪುಣರ್ದ ಅಕ್ಲೆಗೆ ಮುಲ್ಪರ್ದ ಬಲ್ಲಾಲ್ನ ಹೇಳಿಕೆ ಪೋಪುಂಡು ಎನ್ನ ಅಪ್ಪನ ಉಪ್ಪಂದ ಓಡನ ಬುಡಿಯಂದ ಅಕ್ಲ ಆ ತರೆ ದೆಪ್ಪ ತರೆ ದೆಪ್ಪುಣ ಆದೇಶ ಮಂತ್ ಉಪ್ಪಿರಾರ ಏರೆಲ್ಲ ಎಂಕ್ಲ ಅಪ್ಪನ ಉಪ್ಪಂದ ಓಡನ ಬುಡಿಯರ ಬಲ್ಲಿಂದ ಅಂಚ ಆಯ ಬರ್ಪೆ ಇಡೆಗ್ ಭತ್ತದ ಸುದೇಟ್ ನೀರು ತಮ ಪೋಂದುಂಡು ಸುದೆ ಕಡಪೆರೆ ಸಾಧ್ಯ ಅಜ್ಜಿ ಪಿಂಗಾರದಂದಿರ ಪುರ್ಪಾಡ ದೈವದ ಇಂದಿನ ಆರಾಧನೆ ಮಂತ್ರಿನ ಪತ್ತೊಂದು ಬರ್ಪೆ ಆಯನ ಬೈರಾಸಡ್ ಪತ್ತೊಂದು ಮತ್ತೆ ಓಡದ ಕಾಯಕ್ಕೆ ಪೋನಾಗ ಓಡದ ಅರಬಿ ಹಂಪೆರೆ ಬಲ್ಲಾರ್ನ ಅಪ್ಪನ ಆತನ ಆರ್ನ ಅಪ್ಪನ ಏನ್ ಹೇಳ್ತದೆ ಎಂಕ್ಲೆ ಓಡದೆ ಓಡ ಬುಡ್ಡೆ ಎನ್ನ ಮಂಡೆ ಪೋವು ಯಾನ ಓಡ ಬುಡ್ ಪೂಜಿಂದ ಆತನಗದ ಆಯ್ ಪೇ ಇಂಚಿನ ಬಲ್ಲಾಳನ ನಡುಟು ಎಂಕಣಿ ನನ್ನ ಆರಾಧನೆ ಮಂಪೆರೆ ಸಾಧ್ಯ ಒಂದಿಜ್ಜಿ 48 ದಿನ ಆ ಆರಾಧನೆ ಮಂಪೆರೆ ಆ ಒಂದೇ ಪೋಣ ಏನಾರ್ದು ಎನ್ನ ಸಮ್ಮಲೆ ಕೊರ್ನ ಪಾತ್ರನ ಏನಾರ್ದು ಒರಿಪೆರೆ ಆಯ್ಜಿಂದ ಪಂಡದು ಕಣ ನೀರು ದಿತ್ತದ ನನ್ನ ಕಡಲಿಗೆ ಆಯ್ಪು ಎಂದ ಆಯನ ಬೊಡಿದ ನೊಟ್ಟು ಸುಂದು ಸುದೆಕ್ಕೆ ಆಯ್ಪು ಎಂದ ಪಂಡದ ಆಯ ಪನ್ನಗ ಆಯನ ಕೈಟ್ ಇತ್ತನ ಪಿಂಗಾರದ ಪುರ್ಪ ಪುಡದ ರಟ್ಟುಂಡು ಕೈಡ್ದು ಪಿಂಗಾರ ಪುರ್ಪ ರಡ್ದು ಆಗೆ ಸ್ವರ ಮಾತ್ರ ಕೆಂದೆ ನಿಕ್ ಈ ಸುದೆತ ನೀರು ಮೊರಂಪುದ್ದು ತಿತ್ತ ಪೋತುಂಡು ಸುದೆ ಕಡತದ ಅಲ್ಪ ಪಡ್ಡೆ ಅಂಚಿಗೆ ಪೋನಾಗ ಬ್ರಾಹ್ಮಣ ಮನೆತನದ ದಾಖಲು ಉಳ್ಳೇರು ಸೊಡಂಕೂರು ದಾಖಲ ಸೊಡಂಕೂರುದ ಮನೆತನದ ದಾಖಲು ಉಳ್ಳೇರು ಅಕ್ಲ ನಾಡಿಗೆ ಪೋಲ ಅಕ್ಲ ನೀ ಕುಂತೇರೆ ನೆಲೆ ಮನ್ಪೇರೆ ಈ ಎನ್ನ ಬಗ್ಗೆ ಚಿಂತೆ ಮನ್ಪೊರ್ಚಿ ಯಾನ ಬಲ್ಲಾಲ್ನ ಬೂಡು ಪೊಗ್ಗು ಎಂದು ಮನ್ಪುಣ ವಿಷಯ ಆಗ ಕೇಂದ್ರ ಬರ್ಪು ತೋಜಿದ್ ಬರ್ಪುಂಡು ಅಂಚಲ್ ಆಯಗ ಸುದೆತ ನೀರು ಜಗ್ಗುಂಡು ಆಯ ಸುದೆ ಕಡತದ ಆಯನ ಬೊಡೆದ ನೊಟ್ಟು ಪೋದು ಸೊಡಂಕೂರುದ ಬ್ರಾಹ್ಮಣ ಮನೆತನದ ದಾಖಲು ನಾಡಿಗೆ ಪೋಪೇರು ಅಡೆಗೆ ಸೊಡಂಗ್ ಶಕ್ತಿ ಅಲ್ಪನೆ ಪುಣೆ ಶಕ್ತಿ ಮಲಾರ್ದ ಈ ಈ ಜಾಗಡೆ ಓಡದ ಕೈ ತಲ್ಪನೆ ಅಶರೀರ ಮಾನಿಯಾದ ಆಯ್ಕೆ ಕೇನುಣ ಮಾತ್ರ ಅವು ಅವು ಪೋಪು ಆಯ ಆಯನ ಬೊಡೆದ ನೊಟ್ಟು ಸುದೆ ಕಡತ ದಂಚಿಗೆ ಪೋಪೆ ಅಂಚ ಬ್ರಾಹ್ಮಣ ಮನೆತನದ ದಕ್ಲಪ ಸೊಡಂಕೂರು ಗರಡಿಯಿಂದ ಇನಿಕ್ಲ ಬ್ರಾಹ್ಮಣ ಮನೆತನದ ದಕ್ಲೆ ಅಲ್ಪ ಪುಣೆ ಮಲಾರ ಬೋಡುದ ಮಲರಾಯನ ಇಡೀ ಉತ್ಸವದ ಗುರಿಕಾರ ಸ್ಥಾನ ಇನಿಕ್ಲ ಏರೆಗೆ ಉಂಡು ಪಂಡನ ಅವು ಸೊಡಂಕೂರದ ಮನೆತನದ ಬ್ರಾಹ್ಮಣ ಮನೆತನದ ದಕ್ಲಿಗೆ ಗುರು ಗುರಿಕಾರ ಏರೆ ಪಂಡನಾಂಡ ಬ್ರಹ್ಮಸ್ಥಾನಡ ನೇಮ ಆಪುಣದಾಂಡ ಅಲ್ಪ ಆರಾಧನೆ ಮಂತದ ಪೂ ಪೂಜೆ ಮತ ಆದ ದೈವಗ್ ಪನಿವಾರ ಮತ ಆದ ದೈವದ ನಡೆಟುಂತು ಪ್ರಾರ್ಥನೆ ಮನ್ಪುಣ ಅಧಿಕಾರ ಏರೆಗುಂಡು ಪಂಡದಾಂಡ ಅವು ತಂತ್ರಿಳಿತ್ತಿರಣ ಅಧಿಕಾರ ಏರೆಗುಂಡು ಪಂಡದಾಂಡ ಸೊಡಂಕೂರು ಬ್ರಾಹ್ಮಣ ಮನೆತನ ಗರಡಿ ಮನೆತನದ ಆ ಬ್ರಾಹ್ಮಣ ಸಮುದಾಯ ಗುಪ್ಪನೆ ಇನಿಕ್ಲಾಕ್ಲ ನುಡಿ ಕಟ್ಟಡಾಕ್ಲ ದೈವಾಕ್ಲ ಪುದರ್ಲೆಪ್ಪೆರುಂಡು ಪುರಪ್ಪಲೆಪ್ಪೆರುಂಡು ಅವು ಕಟ್ಟುಂಡು ದಾಯಗ ಗುರಿಕರ ಸನಾಕಳಿ ತಿಕ್ಕಣ ಪಂಡ ಆರಾಧನೆ ಮಂತದ ದೈವ ಪ್ರಕಟ ಮನ್ಪೆರೆ ಒಂಜಿ ವ್ಯಕ್ತಿ ಕಾರಣ ಏರಾಯತ ಆಯಗ ಆಶ್ರಯ ಕೊರ್ನಾಕ್ಲ ಪನ್ಪುಣ ಆ ಒಂಜಿ ನಮ್ಮವೇನು ಕತೆಟ್ ಬತ್ತಿಜಿನ ನಮ್ಮ ಇನ್ನು ದಾಯಗಿಂದ ಎನ್ನೋಡಪುಂಡು ಆಯ್ತ ದಾಯ ಆಕ್ಲ ದಿಕ್ಕಣ ಪನ್ಪುಣ ಏರ ಆರಾಧನೆ ಕಾರಣ ಆಯನ ವ್ಯಕ್ತಿ ಏರುಲ್ಲೇನ ಆಯಗ ಆಶ್ರಯ ಕೊಡ್ದು ಆಯನ ಜೀವನ ಜೀವನ ದೆಪ್ಪರೆ ಕಾರಣ ಆಯನ ಅಂಚಿನ ಮನೆತನವು. ಇನಿಕ್ಲ ಆ ಮನೆತನ ಕಲ್ಪ ಸೊಡಂಕೂರ್ನಿತ್ತು ಆ ಮನೆತನಗ ಪುದರ್ ಮಾರಂಬೋಡಿ ಮನೆತನ ದಾಯಪಂಡ ಇನಿಕ್ಲ ಆ ಜಾಗೆ ಪುದರ್ ಮಾರಂಬೋಡಿ ಮಾರಮನ ಕೋಡಿ ಮಾರಮ ಕೋಡಿ ಮಾರಂಬೋಡಿ ಇನಿಕ್ಲ ಅಡೆ ಪುದರ್ ಮಾರಂಬೋಡಿ ಇಂದ ಉರಿಕಾರ ಸ್ಥಾನ ಒಪ್ಪಣೆ ಅಂದೇಟ್ ಮಾರಂ ಮಾರಂ ಕೊರ್ನೇರ್ದಾವರ ಮಲರಾಯನ ದೈವ ಕೊಡಿಯಾಡಿಟ್ಟು ಮಾರಮ್ಮ ಮಾರಂಬೋಡಿ ಖಂಡಿತ ಮಾರಂಬೋಡಿ ಆಶ್ರಯ ಕೊರ್ನೇರ್ದವರ ಅಕ್ಲಿಗೆ ಒಂಜಿ ಮನೆ ಗೌರವ ಇತ್ತೆಗ್ಲ ಇತ್ತೆಗ್ಲು ಉಂಡು ಇತ್ತೆಗ್ಲ ಗುರಿಕಾರ ಸಹ ನಡೀತದೆ ದೈವಾಗ ಮದಿಪು ನಂಚಿನ ಅವಕಾಶ ಉಪ್ಪುನೆ ಅಕ್ಲೆ ಪಂಡ ನೇಮಡತ್ ನೇಮರದು ಬೈಕ್ ದೇವಕ್ರಿಯೆ ಪೂರ ಬ್ರಹ್ಮಸ್ಥಾನ ಆಪುಣಂಚ ಪೂರಾ ಕ್ರಮಣ ದೇವಕ್ರೀಡೆ ಆಪುನ ಅಲ್ಪ ಅಲ್ಪ ಬಲಿಕಲ್ಲು ಉಂಡು ಬಲಿಕಲ್ಲು ಆರಾಧನೆ ಉಂಡು ನಿತ್ಯ ಐಕ್ ದೀಪಾರಾಧನೆ ನಿತ್ಯ ಮನ್ಪುಣೆಲ ಬ್ರಾಹ್ಮಣ ತಂತ್ರಿಲೇ ಬತ್ತ ಮನ್ಪುಣಂಚ ವ್ಯವಸ್ಥೆ ಉಂಡು ಅಲ್ಪ ದೈವದ ನಡೆಟ್ ಮದಿಪುಣಂಚಿನ ಹಕ್ಕು ಉಪ್ಪುಣವು ಏರೇ ಪಂಡ ನಾವು ಗುರಿಕಾರ ಸಹನ ಮಾರಂಬೋಡಿದಕ್ಲಿ ಇತ್ತೆ ಆ ಪೂರ ವಿಷಯಲು ಆದಾಂಡ್ ಅರೆಗೊಂಜಿ ನಿಲೆ ಆಂಡ್ ಈ ಶಕ್ತಿ ಮೂಲ ಉಂಟುನು ಮಲಾರ್ದ ನೆಕ್ ಬೋಡುಗೆ ಇಂಚ ಬತ್ತ ನಾವು ಐದು ಬೊಕ್ಕ ಈ ಶಕ್ತಿ ಮಲಾರ್ಗೆ ಇತ್ತೆ ಒಂಜಿ ಇತ್ತೆ ನಮ್ಮ ಒವ್ವೇ ಪಾಡ್ದ ನಡು ತುಯರ ಪೋಂಡಲ ಒವ್ವೇ ದೈವದ ಪಾಡ್ದ ನಡು ತುಯರ ಪೋಂಡಲ ಪೆಂಚ ಪೋಂಡ ಇತ್ತೆ ದೈವ ಒಂಜಿ ಬತ್ತನಂದು ಗೊತ್ತಾಪಂಡ ಕಡ್ಡಿ ಎರ್ಲೆಗ್ ಮಾಯದ ಬಾರ ಪಾಡಿ ಅಂದ್ ಎರ್ಲೆ ಬಾಜಲಿ ಪರ್ಪುಜಿ ಎರ್ಲು ಸೈಪುನಿ ಬೊಕ್ಕ ಪಟ್ಟದಾನೆ ಗಿಜ್ಜ ಅಂಚಿನ ಮಾತ ಘಟನೆ ಅಂಚಿನ ಮುಲ್ಪಲ ಎಂಚಿನ ಪಂಡ ಒಂಜಿ ಬೂಡುದ ಎಲಿಲ್ಲೆ ಜೋಕುಲು ಸೈಪುನಿ ಪ್ರಾಯದ ಪೊಂಜನಂದು ಪ್ರಾಯತ್ ಮದಿಮಾಲ ಪೊನ್ನುಳೆಗ್ ಅಕ್ಲ ಕಾಯ ಬುಡುಪುಣ ಅಂಚಿನವು ಅಂಚಿನ ಕೆಲವು ತೊಂದರೆಳಾಪುಣಿ ಬೊಕ್ಕ ಅಕ್ಲೆಗ್ ಅಂಚನೆ ನಮ್ಮ ಕಿತ್ತ ಆಯ್ತಲ್ಲ ಆ ಮುಗಿಯಂದ ಅಂಚಿನ ಅಪಮೃತ್ಯುಲಾಪುಣ ಅಂಚಿನ ಮಾತ ಕೆಲವು ಆಪುಂಡು ಕೆಲವು ಸಮಸ್ಯೆ ಆಪುಂಡು ಅರೆಗೆ ದಂಡದ ಒಂದು ಬನ್ನಾಗಲ ಕೆಲವು ಸಮಸ್ಯೆ ಆರೆಗೆ ತೋಜಿದ್ ಬರ್ಪುಂಡು ಬೊಕ್ಕ ಇಂಚಿನ ಮಾತ ಸಮಸ್ಯೆ ಬನ್ನಾಗ ಅವು ದಾನೆ ಇಂಚ ಆವನುಂಡು ಎಂಚಿನ ವಿಷಯ ದಾಯ ಪಂಡದು ಆರ ಒಪ್ಪಸ ಪ್ರಶ್ನಾ ಚಿಂತನೆ ಮನ್ಪುವೆರ್ ಜೋಯಿಷರ ಮೂಲಕ ಪ್ರಶ್ನೆ ಚಿಂತನೆ ದೀಪನಾಗ ಹೊಸ ದೈವ ಇಡೆಗ್ ಮಲರಾಯಂದ ಪನ್ಪಣ ಪುದರ್ ಅಪ್ಪಗಲ ದೈವ ಗಿಜ್ಜಿ ಹೊಸ ದೈವ ಇಡೆಗ್ ಮುಲ್ಪ ಹೊಸ ದೈವ ಒಂಜಿ ಉಂಡಾತನ ಆ ಹೊಸ ದೈವನ ಪೂ ಪೂಜನೆ ಮಂತದ ಆರಾಧನೆ ಮನ್ಪೊಡು ಒಂದು ಪನ್ಪಣ ಪ್ರಶ್ನೆ ತೂಜಿನ ಬತ್ತು ಹೊಸ ದೈವಗ ದಾಯ್ತ ಆವಡಿಗೆ ಎಂದಾರ ಕೇನುವೇರು ಬತ್ತು ಹೊಸ ದೈವಗ ಸಾನ ಕಟ್ಟದ ಮನೆ ಮಂಚಾವ ಪಾಡ್ದು ಆರಾಧನೆ ಮನ್ಪೊಡು ಅಂತ ತೋಜಿಪುಂಡು ಇತ್ತಿ ದೈವವು ಪಂಡ ಜುಮಾದಿ ಉಂಡು ಮುಲ್ಪ ಅಪ್ಪ ಗಂಬೇರು ದಾಯ್ತಾನ ಪೇರು ಪಂಡ ಅಂದೇನು ಆರಾಧನೆ ಮನ್ಪುಡಾಗ ಜುಮಾದಿಲ ಮುಲ್ಪ ಉಂಡೆ ಐಕ್ ಆರಾಧನೆ ಮನ್ಪುಡ ವಿಷಯ ಆತಂಜಿ ಪಂಡ ತಾಸಾರ ಭಾವನೆ ಇಡಾರು ನೇನು ಒಂಚೂರು ತೂಪೇರು ಮಲರಾಯನ ವಿಷಯ ಆ ಹೊಸ ದೈವನ ತಾಸಾರ ಭಾವನೆ ತೂಪೇರು ಆರೆಗ್ ಐತ ಕೆಲವು ಐತ ದೃಷ್ಟಾಂತಲ ಮತ ಬರ್ಪುಂಡು ಆರೆಗ್ ಒಂಜೇ ಮಗಲ್ ಮೆಗ್ದಿನ ಮಗಲಾರು ಸ್ವರ್ಣ ಕೇದಿಗೆ ಅಂದಲ ಒಂಜಿ ತಿಕ್ಕಡ್ ಪಾಡ್ದ ನಡ ಬರ್ಪುಂಡು ವಿಷಯ ಉಂಡು ಕರ್ನಂಗ ಜೇವು ಅಂಪೇರು ಕರ್ನಾಗ ಜೇವು ಕರ್ನಾಗೆ ಅಂದಾಲೇನೆ ಹೆಚ್ಚಾದ ನಮ್ಮ ಮಾತೆಲ್ಲ ಆಡೋ ನುಡಿಟ ಮಾತೆಲ್ಲ ಜನಪದೀಯ ನಮ್ಮ ಪಾತೂರಿನ ಜನ ಕರ್ನಾಗೆ ಪಂಡದು ಆಲ್ ಒರ್ತಿಯೇ ಮೋಕೆದ ಮರ್ಮಲ್ ಪೆದ್ದದ ತಂಗಡಿ ತೀರ್ದುಪ್ಪೇರು ಮೋಕೆಡಾಲೇನ ಕೊಣತದ ವಾಪಸ್ ಬಾಯ್ದಡ್ಡಾಗ ಈ ಸ್ವರ್ಣ ಕೇದಿಗೆ ಪನ್ಪುನವು ಕೋಟಿ ಚೆನ್ನೇರ್ನ ವಿಷಯ ಐಟ್ಲು ಬರ್ಪುಂಡು ಅವು ಬೇತಂದು ಬೇತೇನೆ ಅವು ಬೇತಂದು ಬೇತೇನೆ ಅವು ಬೇತೆ ಬೇತೇನೆ ಮೂಲಡ ನಮ್ಮ ಲೆಪ್ಪುನ ಪುದರಿ ಜಮ್ನ ಕರ್ನಾಗೆ ಎರಡ ಪುದರ್ ಕರ್ನಾಗೆ ಪನ್ಪುನ ಪುದರೆ ಅಂಚ ಆಲು ಆಲೇನ ಬಾರಿ ಪುರ್ಲುಡು ಮುಲ್ಪ ಸಂಕೊಂದು ಉಪ್ಪುವೆರು ಆರೆಗೆ ಜೋಕುಲು ಉಪ್ಪುಜಿ ಬಲ್ಲಾಲೆಗೆ ಬಲ್ಲಾಲ್ನ ಬೊಡೆದಿ ತಿರುಮಲನ ಉಪ್ಪುವೆರು ಮರಮಲೆನ ತೂಂಡ ಆಪುಜಿ ದಯ ಪಂಡ ಮೆಗಿದಿನ ಮಿತ್ತ ಮೋಕೆ ಇತ್ತು ಇತ್ತ ಮೆಗಿದಿ ಇಜ್ಜಿನ ಮೆಗಿದಿನ ಮೋಕೆನ ಮರ್ಮಾಡ ತೋಜಿ ಪೋರ ಎನಡ ಮೋಕೆ ಇಜ್ಜಿ ಪನ್ಪುನ ವಿಷಯ ಆರೆಗೆ ಉಪ್ಪುಂಡು ಆಮಿಗ್ಲೆ ಪರ ಗಲಾಟೆ ಮತ್ತೆ ಅವನು ಉಪ್ಪುಂಡು ಮರ್ಮಾಲ ಪಂಡ ಯೋರ್ದಲೆ ಮಿತ್ತು ಪನ್ಪುನ ಒಂಜಿ ಭಾವನೆಗೆ ಒಂಜಿ ದಿನ ಬಲ್ಲಾಲ್ ಬತ್ತು ಉಪ್ಪುವೆರು ಇಂಚ ಬತ್ತು ಉಪ್ಪುನಾಗ ದೈವದ ನಮ್ಮ ಮಲಾರ ಬೂಡು ದಲ್ಪನೆ ಒಂಜಿ ಕಂಡ ಉಪ್ಪುಂಡು ಕಂಡಡ್ ಕಾಯಿ ಕಾಜಿಪುದ ಮತ ಅದು ಕಾಯಿ ಮತ ನಮ್ಮ ತರಕಾರಿದ ವ್ಯವಸ್ಥೆ ಮಂತ್ ಉಪ್ಪುವೆರು ಆ ದುಂಬುದ ಕಾಲಡ್ ಐಕ್ ಕೋಡಿ ಕಟ್ಟುನ ಕ್ರಮ ಇತ್ತನ ಇತ್ತರ ಕೆಲವು ಕಡೆ ದೈವದ ಕೋಡಿ ಕಟ್ಟುನ ಮತ ಕ್ರಮ ಉಂಡು ಪನ್ಪೇರು ದೈವನ ದೈವದ ಒಂಜಿ ಪುದಾರ್ದ ಇತ್ತದ ಐಕ್ ಒಂಜಿ ಕೋಡಿ ಕಟ್ಟುನು ಏರ್ಲ ಐಕ್ ಬತ್ತದ ಕಲುವೇರು ಬರಿಯರೆ ಬಲ್ಲಿ ಐಕ್ ದೈವದ ಕೋಡಿ ಕಟ್ಟದ ಉಪ್ಪುಂಡು ಕೋಡಿ ಕಟ್ಟದ ಉಪ್ಪುಂಡು ಆಮೇಲೆ ಒಂಜಿ ಉಮಿಕಲ ಅಂದ್ ಒಂಜಿ ಉಂಡು ಜಾಗೆ ಅವಳ ಪಾಡ್ದ ನಡು ಬರ್ಪುಂಡು ಆ ಜಾಗೆ ಎಲ್ಲ ಮಲಾರಡು ಉಂಡು ಐದು ಕಲ್ಲಿ ಮಾರಂದ ಬರಿತ ತೋಟದ ಪುದರ ಕಲ್ಲಿ ಮಾರಂದ ಇಂದುಲ ಪುದರ ಪಾಡ್ದ ನಡು ಉಂಡು ಈ ಪಾಡ್ದ ನಡು ಉಲ್ಲೇಖ ಆಪನ ಹೆಚ್ಚಿನ ಜಾಗಲು ಮುಲ್ಪ ಮಲಾರಡು ಉಂಡು ಈಕ್ಲ ಅಲ್ಪ ಒಂಜಿ ಪಂಚಾಯತಿಗೆ ಆಪುಂಡು ಇರ್ಲ ಪಗಿಲ ಪಂಚಾಯತಿಗೆ ಮುಗಿಯೊಂದಿಜ್ಜಿ ಮಲಾರದ ಬಲ್ಲಾಲ್ರ ಬರ್ತದೆ ಈ ಪಂಚಾಯತ್ಗೆ ತೀರ್ಮಾನ ಅನ್ಪೋಡ ಪನ್ಪುಂಡು ಬೇರೆ ಪೋಂದು ಉಪ್ಪೇರು ಐಕಾಲ ಅನ್ಪೇರು ಎಂಕ್ ಪಂಚಾಯತಿಗೆ ಪಾಯರಂಡು ಈ ಒಂಜಿ ಅಡುಗೆದ ಬಾರಿ ಬೇಕು ಒಂದು ತಯಾರ ಮನ್ಪೋದು ಮರ್ಲ ಮನ್ಮಲೆಗೆ ಪನ್ಪೇರೆ ಕರ್ನಾಗೆಗೆ ಅಂಚ ಕರ್ನಾಗೆ ಪೋಪಲ ಅಡೆಗೆ ಪೋದು ಅಲ್ಪ ಪೋದು ಕಾಯಿ ಕಜಿಪುಗು ಕಜಿಪುಗು ನಮ್ಮ ತರಕಾರಿ ಕೊಯ್ಯರೆ ಪೋನಾಗ ಅಲ್ಪರ್ದೊರಿ ಲೆತ್ತು ಪನ್ಪೇರು ಲೆತ್ತು ಪನ್ಪೇರು ಪಂಡ ಒರಿ ಒರಿಯನ ರೂಪಡ ಬತ್ತಲ ಎತ್ತು ಪನ್ಪೇರು ಪನ್ಪೇರು ಅಂಡ ಜುಮಾದಿಯೇ ಒಂಜಿ ತಾರಿಡ್ ಕಲಿದೆಪ್ಪುನ ಒಂಜಿ ವ್ಯಕ್ತಿನ ರೂಪಡ ಲೆತ್ತದ ಪನ್ನೆ ಅಂದ್ ಪನ್ಪುನ ಒಂಜಿ ಪನ್ಪೇರು ಕತೆ ಪನ್ಪೇರು ಅಂಚ ಪನ್ಪೇರು ಅವು ದೈವ ಪನ್ನೆ ಐಕ್ ಜುಮಾದಿನ ಕೊಡಿ ಕಟ್ಟದಿರು ಅಂಚ ಹಿಡ್ದು ದೆಪ್ಪೆ ಬಲ್ಲಿಂದು ಕೊಡಿ ಕೊಡಿಡಿ ಉಪ್ಪಾಡು ಯಾನ್ ಕಡೆ ಹಿಡ್ದು ಕೊಯ್ಪೆ ಅಂದ ಪಂಡದಾಲ ಅವೇನು ದಂಕದು ಪೋದು ಕಾಯಿನ ಮಾತ ಆಯ್ತಾ ಒಂದು ಅವು ಕಜಿಪು ಬೋಡಾಯಿನ ಅಟ್ಟನೆ ಮನ್ಪೆರೆ ಬೋಡಾಯಿನ ತರಕಾರಿ ಮತ್ತೆ ಕುಯ್ದು ಕೊಣದದು ಕಜಿಪು ಪತ ಮನ್ಪುವಲ್ಲ. ಕಜಿಪು ಅಂತದ ಬಲ್ಲಾಲು ಚಾವಡಿರಿ ಕುಳ್ಳುದು ಇರೇ ಪಾಡ್ದಾರ ಬಳಸು ಬಳಸುವೆರು ಮಾಮಿ ಬಳಸುವೆರು ತಿರುಮಲೆ ಬಳಸನಗಾರ ಒಂಜಿ ಪುಂಡಿ ಉಪ್ಪು ದೆಪ್ಪುನಗ ಐಟ್ ಪೊಯ್ಯೆ ತಿಕ್ಕುಂಡು ಅವಿನ ಬರಿಕ್ ದೀಪೇರು. ಕುಡೊಂಜಿ ಪುಂಡಿ ಉಪ್ಪು ದೆಪ್ಪುನಗ ಐಟ್ ಮಣ್ಣು ತಿಕ್ಕೊಂಡು ಅವಿನ ಬರಿಕ್ ದೀಪೇರು. ಕುಡ ಒಂಜಿ ತಿಂದು ತುಪ್ಪ ಐನ್ ದೆಪ್ಪುನಗ ಐಟ್ ಕುಜಾಲ ಉಗುರು ತಿಕ್ಕುಂಡಾರೆ. ಆಂಡ ಅವು ಬೊರ್ಚಿ ಏನು ಉಪ್ಪು ಉಪ್ಪುಜಿ ಮರ್ಮಳೆಗೆ ನಿರಿಯ ಬಲ್ಲಿ ಮರ್ಮಳ ಮಂತನ ಒಂಜಿ ಹೆಚ್ಚು ಕಡಿಮೆ ಆದ ತೊಂದರೆ ಇಜ್ಜಾತನ ಪಂಡದ್ದು ಗಿಂಡೆಡಿ ಇತ್ತನ ಅಂಚಿನ ಕೊಜಾಪುನ ಒಂದು ಅಲೆದೆತ್ತು ಪರ್ಕಂದ ಪನ್ನಗ ಐಟ್ಲ ಮಣ್ಣು ಮಾತ ತಿಕ್ಕುಂಡಾರಿಗೆ. ಆರು ಲಕ್ಕದುಂತುದು ಈ ಎಂಕ ಅರ್ಜೆಂಟೆಡ್ ಎಂಕ ಬಾರಿ ಬೇಗ ಒಂದು ಬಾರಿ ತುರ್ತೋಡೆ ಎಂಕ್ ನೆಕ್ ಕಜಿಪು ಮಾದಲ. ಮಂದದ ಕೋರಡು ಎಂಕ ಬೇಗ ಪೋಯಾರುಂಡು ಸಭೆಕ್ ನಮ್ಮ ಅವು ತೀರ್ಮಾನದ ಕಾಲಕ್ಕೆ ಪೋಯಾರುಂಡು ಪನ್ನ ಗಡೆಗೆ ಪೊನ್ನ ಈ ಮಂತ್ ಕೊರ್ಜ ಎನ್ನ ಮರ್ಮಲ ಮಂತ್ರ ನಂಜಿಡಿ ಇಂಚ ಮಾತ ಎಂಕ ಮಂತ ಆತ ಪಂಡದು ಜುಟ್ಟು ಪತ್ತದು ಪೆಟ್ಟು ಪಾಡ್ಬೇರೆ. ಪೆಟ್ಟು ಪಾಡ್ನಾಗ ಅಲ್ಲ ಆಜ ಪಾಡುವಲ್ಲ ಈರ್ನ ಎನ್ನ ಮಿತ್ತ ಆಜ ಈರ್ನ ಮಿತ್ತ ಆಜ ಏರ್ನ ಮಿತ್ತ ಆಜ ಪಾಡ್ಲ ಬುಡುಪುಜಾಲ ಜುಮಾದ ಮಿತ್ತ ಆಜ ಪಾಡ್ನಾಲ ಬುಡುಪುಜಾಲ. ಆತನಗ ಏನ ಬತ್ತಿ ದೈವ ಹೊಸ ದೈವದ ಮಿತ್ತ ಆಜ ಪಾಡ ಏರ್ನ ಆಜ ಪಾಡ್ನ ಬುಡುಪುಜಾಲ ಬುಡುಪುಜೇರಾರು. ಲಾಸ್ಟ್ಗೆ ಈರ್ನ ಮೋಕೆದ ಮರ್ಮಲ ಕರ್ನಾಗನೆ ಮಿತ್ತ ಆಜ ಉಂಡು ಪನ್ನಾಗ ಬುಡುಪೇರು. ಇಂಚಿನ ಪಂಡ ದೈವಗ್ ಎಂಕಲ್ನೆರ್ದ ಮಿತ್ತುಲ ಈ ಒಂಜಿ ಬಲ್ಲಾಲೆರಿಗೆ ಕರ್ನಾಗೆ ಮಿತ್ತಾಯಲು ಪನ್ಪುಣವು ದೈವದ ಸಂಕಲ್ಪ ಒಂಜಿ ಬರ್ಪುಂಡು. ಐಕ್ ದೈವಲ ಮಾಯಡೆ ಆಲೆಗೆ ದಾಯ್ತನ ಒಂಜಿ ಮನ್ಪೋಡ ಪಂಡದಾನಗ ಬೇರೆ ಆತನ ಬುಡ್ಪೇರು. ಬುಡ್ದಾದ್ ಲಾಸ್ಟಿಗೆ ಆರು ನೆಲ್ಪ ನೀರು ಪರ್ದು ಪದ ಪೋದನಾಗ ಎಂಗ್ಲು ಇಲ್ಲಿ ಪಿದಾಡ್ನಾಗ ಮರಮಲೆ ನಿಪ್ಪುವೆರು. ಮರಮಳೆಯನ್ನ ಉಮಿ ಕಾಲ ಅದು ಉಮಿ ಕಾಲಕ್ಕೆ ಎಡಗೆ ಪಂಚಾಯತ್ ತೀರ್ಮಾನ ಪಿದಾಡೊಂದಿಲ್ಲ ಓಲ ಈ ಬಲ ಅಂದು ಅಲ್ಲ ಓ ಒಂದು ಪನ್ಪಲೆ ಕಿದೆ ತಲ್ಪ ಬೇರೆ ಬರ್ಪುಣ ತೋಜಿ ಕಿದೆ ತಡೆ ಪೋದು ಲೆಪ್ಪುಣಗಾಲ ಕಲ್ಲಿಮಾರದ ಖಂಡದ ಅಲ್ಪದ ಓ ಒಂದು ಪನ್ಪಲ ಬೇರೆ ಬೆರಿ ಪತ್ತೊಂದು ಲೆತ್ತೊಂದು ಲೆತ್ತೊಂದು ಬಪ್ಪೇರು. ದಯಪಂಡ ಆರ ಮರಮಲ್ಲ ಮೋನೆ ತೂವೊಂದು ಪೋಂಡ ಹೂ ಕೆಲಸ ಕೆಬಿಕ್ ಕೇಂದ್ರ ಕಣ್ಣಗೆ ದೂರ ಕೆಬಿಕ್ ಮುಟ್ಟ ಅಂಚ ಬತ್ತು ಬತ್ತು ಬತ್ತದ ಇತ್ತ ಬ್ರಹ್ಮಸ್ಥಾನ ಅಂದ್ ಪನ್ಪುನ ಅಲ್ಪ ಜಾಗ ಉಂಡು. ಒಂದು ವೇಸುದೇತ ಬರಿಟ್ ಅಲ್ಪ ಒಂಜಿ ಒಂಜಿ ಮರತ ಮಿತ್ತಡ್ ಆರೆಗ್ ಸೊರಕೆ ಉಂಡು ಅಲ್ನ ಆರ್ ಅಡೆ ಮುಟ್ಟಲ ಬತ್ತು ಸುನಗೆ ಅಲ್ಪ ಆಲು ಕಣ್ಣಿಗೆ ತೋಜುವಲ್ಲ ಮರತ ಮಿತ್ತಡ್ ಆಲು ತೋಜುವಲ್ಲ. ಯಾನ ಮರತ ಮಿತ್ತು ಏನ ಯಾನ ಮರತ ಮಿತ್ತು ಬತ್ತುದುಲ್ಲೆ ಎಂಗ್ ಜಪ್ಪರೆ ಎಂಚ ಅಂತ ತೆರಿಯಂದ್ ಯಾನ್ ಇತ್ತ ದಾಯ್ತ ಮನ್ಪೋಡು ಯಾನ್ ಇಡೆಗೆ ಎಂಚ ಬತ್ತೆ ಅನ್ ಗುತ್ತುಜ್ಜಿ ಇಂದ್ ಮನ್ಪಲ್ಲ ಸಮ್ಮಲೆಡ. I ಸಮ್ಮಲ ನನ್ಪೇರು ದಾಯನಿಕ್ ಇಂಚಾಣದ ಎಂಕಲ ಗೊತ್ತಾವೊಂದಿಜ್ಜಿ. ಅಂಚದ ಉಪ್ಪುನಗ ಈ ಒಂಜಿ ಜಪ್ಪೆರ ಆಯ್ಜನ ಯಾನ ಎನ್ನ ಶಾಲುನ ಪತ್ತು ದೋತ್ರನ ಪತ್ತುವೆ ಈ ಐಕ್ ಲಾಪು ಮೂವೊಂದು ಎಂಕ್ ಯೋಗ ಇತ್ತನ ಮೋಕೆಡಿ ಎಂಕ್ ತಿಕ್ಕುವ ಅನ್ನೋದು ಐನ್ ಪತ್ತುವೆರ್. ಅಪಗಂಬಲ ಮರಾರ್ದ ತಿದ್ದು ಸಮ್ಮನ ಪುದಾರ ಪಂಡದ ಲಾಯ್ಪು ಲಾಯ್ಪು ನಲಂಬೇರ್ನ ಕೈಕ್ ಬೂರುಜಲ ಸೀದಾ ನೀರಿಗೆ ಬೂರುವಲ್ಲ. ನೀರಿಗೆ ಬೂರ್ದು ಆ ನೀರಿಡಾಲ ಮಾಯ ಅದು ಪೋಪಾಲ ನೀರು ತೋಜಲ ಆಯ್ದಕ್ಕ ಅಂದುವೆ ಸುದೇಟ್ ಅಂದುವೆ ಸುದೇಟ್ ನಮಕಿಟ್ಟ ಬ್ರಹ್ಮಸ್ಥಾನದ ಸುತ್ತು ಬನ್ನಗ ಓ ಒಂಜಿ ಮೂಲೆ ಜಾಗ ಉಂಡು ನಮ್ಮ ತೆನ್ಕಾಯ್ದ ಪುಡೆಕ್. ಆ ಪುಡೆಕ್ ಇನಿಕ್ಲ ಪುದರ ಕರ್ನಾಗೆ ಗುಂಡಿಯಿಂದ ಇನಿಕ್ಲ ಇಡೀ ಸುದೇಟಿಗೆ ಅಡೆಗೆ ಲಾಗಿದ ಲಾಗಿನ ಆ ಜಾಗೆಗೆ ಕರ್ನಾಗ ಗುಂಡಿ ಬ್ರಹ್ಮಸ್ಥಾನದ ಒಂದು ಸುತ್ತು ಬರ್ಪಣದ ಜಾಗ ಇಡವು ಉಂಡಿ ಇನಿಕ್ಲವು ಸುದೇಟು ಅಲ್ಪ ಇತ್ತೆ ಗುಂಡಿ ಇಜ್ಜಿ. ದುಮ್ದ ಕಾಲಡ್ ಗುಂಡಿ ಇತ್ತನಿಗೆ ಮಸ್ತ್ ಅಲ್ಪ ಇನಿ ಪೊಯ್ಯ ಮಾತ ಬುರ್ದು ಆಂಡ ಇನಿಕ್ಲ ಪುದಾರ ಕರ್ನಾಗೆ ಗುಂಡಿ ಅಲ್ಪ ಉಂಡು. ಅಲ್ಪ ಆಲು ಲಾಯ್ಪೋಲು ಆಲ ತಿಕ್ಕು ಜಲ ಪಂಡದಾನಗ ಐಕ್ ನಮ್ಮ ಮೀಂದು ನಕ್ಲೆ ಬೋಡು ಅಕ್ಲೆ ಮಾತ ಲೆಪ್ಪಡಾದ ಮಾತ ನಾಡಪನಾಗ ಎಂಚಿನ ಮಂತ ತಿಕ್ಕು ಅಪಗ ಕೆಲವರು ಅಲ್ಪ ಇತ್ತನೆ ಉರ್ದಾಕ್ಲಿ ಇದೆ ಅಕ್ಲೆ ಪಂಪೇರು ದೈವವಾಗಿರು ಪರಕೆ ಪಂಡೊನ್ಲೆ ಅಲ್ಲ ತಿಕ್ಕುವಲ್ಲಂದು ಆತನಾಗ ಆರ ಪಂಪೇರು ಒಂದು ಪನ್ಪಲಾಲ ಯಾನ್ ಜುಮಾದಿನ ಸೇರಿಗಡುಲ್ಲೆ ಹೊಸ ದೈವದ ಸೇರಿಗೆ ಬತ್ತದುಲ್ಲೆ ಅಂತ ಪನ್ಪಲಾಲ ರಾಯ್ಪಣ ದುಂಬು ಐಕೊಂದು ನಿಕ್ಲೆಂದು ಆಲೆ ನಿಂಚ ಮಂತನೆ ತಗೊಂಡದು ಐದು ದುಂಬೆ ಆರೆ ಪಂಡ ದುಪ್ಪೇರು ಹೊಸ ದೈವಾಗ ಸಾನ ಕಟ್ಟದು ಮುಂಡೆ ಪಾಡ್ಪದು ಐನು ನಂಬೋಡು ಒಂದು ಪಂಡದು ಆರೈನ ಅಸಡಿಡ್ ಬುಡ್ದುಪ್ಪುವೆರು ಬಲ್ಲಾಲ್ರು ಜುಮಾದಿನ ವಿಷಯಕ್ಕೆ ಪೋದುಪ್ಪುವೆರು ಹೊಸ ದೈವನ ಬುಡ್ದುಪ್ಪುವೆರು. ಆತನ ಅಲ್ಪ ಪ್ರಾರ್ಥನೆ ಮನ್ಪುವೆರು ಎನ್ನ ಮರ್ಮಲು ಎಲ್ಲಿಯ ಬಾಳೆದಿಲಕ್ಕೆ ಪುರು ಬಾಳೆದಿಲಕ್ಕೆ ಮೀಂದದ ಬತ್ತ ಎನ್ನ ಕೈಗೆ ತಿಕ್ಕಂಡ ಯಾಂಗ್ಲು ಪೊಸತ್ ಪೊಸ ಸಾನ ಕಟ್ಟಾದು ಐಡ್ದೊಕ್ಕ ಕಂಚಿದ ಮುಗ ಮೈಪಾದು ನೇಮ ಕೊರ್ದು ಆನ ಲೆಕ್ಕಡೆ ಬೊಳ್ಳಿದ ಒಂಜಿ ಪಾಪೆನ ಪರಕೆ ಒಪ್ಪಿಪ್ಪುವೆ ಆಲು ದಾಲ ಒಂಜಿ ಇವಾಗ ಬಂದ ಹಾ ಪೊಸ ದೈವಾಗ ಐನ್ ಪ್ರಶ್ನೆ ಹಿಡಿದಿದ್ದು ಐನ್ ನಿಕ್ಕೆ ಮನ್ಪವೆ ಅಂತ ಪಂಡದು ಪ್ರಾರ್ಥನೆ ಮಂತನ್ ಬೇರೆ ಬತ್ತದ ಎನ್ನ ಪುರುಬಾಳದಕ್ಕೆ ಎನ್ನ ಜಕ್ಕಿರು ಬತ್ತ ಆಲು ಬೂರುಡು ಪನ್ನಗ ಆಲು ನೀರು ಲಕ್ಕದ ಮೀನೊಂದು ಬತ್ತದ ಮಾಮೂಲು ಬತ್ತ ಅರಾದ ಬತ್ತುವಲ್ಲ. ಮಾರು ಬೊಮ್ಮ ಪಂಡರು ಅಂದ್ ಅರ್ಪಗ ಅಲ್ಪ ಸುದೆ ಬರಿಟ್ ಐದು ಬೊಕ್ಕಂದು ಅವೇ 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 ಕಾಲಘಟ್ಟಡ ಐನ ವಿಷಯ ಕಾಲಘಟ್ಟಡ. ಆ ಪಂಡ ಶಕ್ತಿ ನೆಗೆತು ಬರ ನೆಗತ್ತು ಬರ್ಪುಂಡು ಇಂಚ ತೋಜಿದ್ ಬರ್ಪುಂಡು ಆತನಗಂದೇನು ನನ್ನ ಅಂದ ಆರು ಪಲ್ಲೆಕನೆ ಪರಕ್ಕೆ ಸಂದೋಡಾಪುಂಡು ಐಕ ಪ್ರಶ್ನೆ ಮಾತ ದೀಪಾದ ದೈವಗ್ ನಾಳೆ ದೊಡ್ಡ ರಾವಡುಂದಾಂಡ ಅರ್ನ ಮರ್ಮಲು ಮರ್ಮಲ ದಿಕ್ಕುವರ್ ಮರ್ಮಲ ದಿಕ್ಕಿನ ಪರಕೆನು ಬೂಟೋಡು ಬೂಟೋಡಾಪುಂಡು ಐಕ್ ವ್ಯವಸ್ಥೆ ಮಾತ ಮಂತದ ಒಲ್ಪ ಒಂದು ಆದ ಒಲ್ಪ ಇನ್ ಮನ್ಪಾವಡು ಒಲ್ಪ ಅಂತೂನಗ ಐಕ್ ತೋಜಿದ್ ಬರ್ಪುಂಡ ಜಾಗೆ ಒಂದು ಪಂಡ ಇನಿ ಮಲಾರದ ಆದಿಸ್ಥಾನ ಉಂಡು. ಮಲಾರಾಯ ದೈವದ ಇತಿಹಾಸ ತುಳುನಾಡ ಮೂಲ ಜಾಗೆ ಊಂದು ಪಂಡ ಅವು ದೈವ ಉದ್ಭವ ಆಯಿನ ಜಾಗೆವು. ವಿಶೇಷವಾದ ಬಂಟ ಮನೆತನದ ಇಲ್ಲದ ಉಲಾಯಿ ಉಪ್ಪುನವು. ಬಾಕಿ ಇಂದು ದೈವ ಓಲು ಉದ್ಭವ ಆತನ ಪಂಡಲ ಅವು ಮಲಾರ ಬೂಡುಡೆ ದೈವದ ಉಲೆ. ಆ ಮಲಾರ ಬೂಡು ಓಲು ಉಂಡು, ಈ ದೈವ ಓಲು ಉದ್ಭವ ಆಯಿನ ಪಂಡಲ ಅವು ಒಂಜಿ ಸುತ್ತಮುತ್ತ ಸ್ಮಶಾನ ಇತ್ತಿನಂಚಿನ ಜಾಗೆ. ದಾಯಗಿನ ಉಲ್ಲೇಖ ಮನ್ಪೊಡು ಪಂಡ ಕಾಶಿ ವಿಶ್ವನಾಥನ ಎದುರುಡು ಇನ್ನು ಕೆಂಚಿನ ಒಂಜಿ ಸ್ಮಶಾನ ಇತ್ತಿನ ಏತ್ ಪಾವಿತ್ರ್ಯತೆ ಶಕ್ತಿ ಸಾಮರ್ಥ್ಯ ದೈವದ ದೇವರಿಗೆ ಉಂಡು ಪಂಡ ಅದೇ ಒಂಜಿ ಸಾಮರ್ಥ್ಯ ಈ ಮಲರಾಯಗಳ ದಯ ಉಂಡು ಪಂಡ ಶಿವಸ್ಥಾನಂದ್ ತುಳುನಾಡದ ಮಲರಾಯನ ಸಿಂಹಾಸನಂದ್ ಸಿಂಹಾಸನಲ ಮಲಾರ ಬೂಡೆ, ಈ ಶಿವಸ್ಥಾನಲ ಮಲರಾಯನ ಮೂಲಸ್ಥಳ. ಈ ರಡ್ಡು ವ್ಯವಸ್ಥೆಲಿ ಇತ್ತಿನಂಚಿನ ಬಹಳ ಒಂಜಿ ಶಕ್ತಿ ಒಂಜಿ ಪರಿಪೂರ್ಣವಾಯಿನ ಒಂಜಿ ಪುಣ್ಯ ಸ್ಥಳ ಅಂದ ಐನ್ ಪನೊಳಿ ಆಪುಂಡು. ಆ ಜಾಗೆಡೆ ಐನ್ ಕಟ್ಟೋಡು ಅಂತ ತೋಜುನಗ ಆ ಜಾಗೆಡೆನೆ ಐಕೆ ದೈವಗ ಸಾನನ ಕಟ್ಟಾವೇರು. ಇನಿ ಆದಿಸ್ಥಾನ ಉಂಡು, ಇತ್ತ ಜೀರ್ಣೋದ್ಧಾರ ಆಪುಂಡು ನಿಂತಿನ ಉಂಡು. ಅವೇ ಜಾಗೆಡಿ ಆದಿಸ್ಥಾನ ಆರ ಮನ್ಪವೇರು. ಅದು ಮಲರಾಯನ ಆದಿದ ಸಾನನ ಆದಿಸ್ಥಾನದ ಪುದರ ಬೊಕ್ಕ ಬರು ಆ ಮೂಲ ಸ್ಥಾನನ ದೈವ ಕಟ್ಟವೇರು. ಕಟ್ಟದ ಕಂಚಿದ ಮುಗ ಮನ್ಪವೇರು. ಇನಿಕ್ಲ ನಮ್ಮ ಮಲಾರಡು ದೈವಗ ಮೂಲಸ್ಥಾನಾಡ್ ನಮ್ಮ ಅವು ಕಂಚಿದ ಮುಗ ಉಂಡು, ಪಟ್ಟದ ಮುಗ ಅಂತ ಅನ್ಪಣೆ. ಆ ಕಂಚಿದ ಮುಗ ಸಾಧಾರಣ ಬಾಕಿದ ಮುಗರ್ದು ಒಂಚೂರು ಮಲ್ಲವೇವು. ಆ ಕಂಚಿದ ಮುಗವು ಬಲ್ಲಾಲ್ದ ಮನ್ಪಾದ ಕೊರ್ದಂಚಿನ ಆದಿದ ಮುಗ ಅಂತ ಪನ್ಪೆರವು. ಐನು ತುಯರ ಪೋಂಡ ಮಲರಾಯನ ಇತಿಹಾಸದ ಮಲರಾಯ ದೈವಗ್ ಸುರೂತ ನೇಮ ಓಲಾಂಡ್ ಕೆಂಡವು ಮಲಾರ ಬೂಡುಡು. ಸುರೂತ ಸಾನ ಒಂದು ಪಂಡ ಮೂಲಸ್ಥಾನಾಡ್ ಬಲ್ಲಾಲೆ ಕೊರ್ನ ಅಂದ್ ನಂಗೆ ಒಂಜಿ ಪಾಡದ ನಡೆ ಬರ್ಪಣೆದಾದ್ ಅಲ್ಪ ಸುರೂತ ಸಾನ ಸುರೂತ ಮುಗ ಸುರೂತ ನೇಮ ಒಂದು ಪೂರಾಕ್ಲ ಪ್ರಥಮ ಆದ್ಯತೆ ಆದಿದ ಒಂದು ಪಂಡ ಮಲಾರ ಬೂಡು ಒಂದು ಪನೊಳಿ ನಮಕ್. ಅಣ್ಣ, ಇದು ಬಾರಿ ಶೋಕುಡೆ ಮಲಾರದ ಬೂಡುದ ಬಗೆಟ್ ಪನ್ನಾಡು. ಆ ಶಕ್ತಿ ಗೊಂಜಿ ಪುರಪ್ಪು ತಿಕ್ಕುನು ಮಲರಾಯ ಪನ್ಪುನ ಪುರಪ್ಪಾಡು. ಆ ಪೂರ ಮಲರಾಯದ ಉದ್ಭವ ಸ್ಥಳ ಆದಿ ಸ್ಥಳ ಈ ಮಲಾರ ಬೂಡುಡು ನಮಗ್ ಗೊತ್ತಾಡು. ಈ ಕೇರಳ ಬೊಕ ಕರ್ನಾಟಕಡ್ ಆ ನಡುಟು ಉಪ್ಪುನಂಚಿನ ಕೈ ಸೂದೆದಾದುಂಡು ಒಂದು ನೀವು ರಮಣೀಯ ವಾತಾವರಣ ಒಂಜಿ ಒಂಜಿ ಕೈಗನ್ನಡಿತ್ತಿಲಾಗ ಬಾರಿ ಪೊರ್ಲುದ ವ್ಯಾಖ್ಯಾನ. ಅಂಚಾದ್ ಉಪ್ಪುನಗ ಈ ನಮ್ಮ ಆ ಸಾನದ ಮರ್ಗಿಲ್ಡ್ ಒಂಜಿ ಅಲ್ಪ ಒಂಜಿ ಪೊಂಜೋವಿನ ಮೃತ್ಯು ಆಯಿನಂಚಿನ ಒಂಜಿ ಕಾಲ ಅಂತ್ಯ ಆಯಿನಂಚಿನ ಒಂಜಿ ಕತೆಕುಲು ನಮ್ಮ ತೂವೊಂದು ಬರ್ಪ. ಐತ ಬಗ್ಗೆ ದಾದ ಪನ್ಪಾರ್? ಅವೇ ಕರ್ನಾಗೆಗೆ ತಿಕ್ಕಿಂಡ ಪರಕೆ ಹೊರಪೆ ಪನ್ನ ವಿಷಯದ ಕಡೆ ಸಾನ ಕಟ್ಟದ್ದು, ಸಾನದ ಮುಂಡೆ ಮನ್ಪಾದ್, ಐಕ್ ಉಜ್ಜಾಲ ಪಾಡ್ಪಾದ್, ಕಂಚಿದ ಮುಗ ಮೈಪಾದ್, ಸುರುತ ನೇಮನ್ ಕೊರ್ಪೇರು. ಸುರುತ ಅವು ದಾಯ ಕೊರ್ಪೇರು ಪಂಡ ಕರ್ನಾಗೆನ ಪರಕೆದು. ಆಲ್ನ ಜಾತಕ ತೂನಾಗ ಅನ್ಪೇರು ಆಲೆಗೆ ಆ ನೇಮನ ಆಲ ತುಯರ ಬಲ್ಲಿ ಇಂದ ದೋಷ ಎತ್ತಿನದ ಆ ಪರಕೆದ ನೇಮನ ಆಲ ಪೋದು ತುಯರ ಬಲ್ಲಿ ಇಂದ ಒಂಜಿ ವಿಷಯ ಪಂಡಿಪ್ಪೇರು. ಆಲೆಗೆ ಆಲೆಗೆ ಎದುರ್ದ ಮರ್ಗಿಲಿಗೆ ಆಲ ಪೋದು ತುಯರ ಬಲ್ಲಿ ನೇಮನ ಪಿರವದ ಪುಡಿಟ ಆಲ ತೂಡು ಪನ್ಪುಣ ಒಂಜಿ ವಿಷಯ ಬತ್ತುಪ್ಪುಂಡು, ಹೇಳಿಕೆ ಬತ್ತುಪ್ಪುಂಡು. ಆಂಡಲಂಬಲ ನೇಮಗಾನಗ ದಾಯ್ತಾನ್ ಪುರಪಣ ನೇಮಗಾನಗ ಬತ್ತದ ಎದುರ್ದ ಪುಡಿಟ್ಟು ಎನ್ನವೇ ನೇಮ ಪರಕೆದ ನೇಮ ಯಾನ ಬತ್ತು ತೂಣ ದಾನೆ ಅಪ್ಪಣ ಪನ್ಪುಣ ಒಂಜಿ ಆ ಅಹಂಕಾರದ ನುಡಿ ಕೊರ್ದು ಆಲ್ ಅಲ್ಪ ಬತ್ತ ನೇಮ ತೂ ನೇಮ ಬತ್ತ ತುಯ್ಯಲ್ ಪನ್ಪುಂಡು ವಿಷಯ ಬರ್ಪುಂಡು. ಮುಗ ಏರ್ನಂಚಿನ ರುಂಡ ಏರ್ನಂಚಿನ ದೈವ ಇದಕ್ಕೆ ದೆತ್ತಿ ಬೊಕ್ಕ ಹೊಸಯಾನಗಲ್ಪ ನಮ್ಮ ಒಂದು ಮುಗ ದೆತ್ತಿ ಬೊಕ್ಕ ದೈವ ಆಲನೆ ಮಿತ್ತು ದೃಷ್ಟಿ ಪಾಡ್ನಾಗ ಆಲ್ ಅಲ್ಪನೆ ಒಳ್ಳೆಯ ನೊರೆ ಕಾರ್ದು ಸೈತಲ್ ಪನ್ಪುಂಡು ಒಂಜಿ ನಮಕ್ ಕತೆ ಬರ್ಪುಂಡು. ಅಂಚಿನ ಅಂಚ ಸೈತಲೆಕ್ ಸಮ್ಮಲೆ ಒಂಜಿ ಪಾತ್ರ ಅನ್ಪೇರು. ಈತ ಮಾತ ಯಾನ ಮಂತದ ಕೊರ್ನೆ ಎನ್ನ ಮರ್ಮಲೆಗೆ ಬೋಡಾದ, ಈತ ಮಾತ ಮಂತದ ಬೊಕ್ಕಲ ಎನ್ನ ಮರ್ಮಲೆನಂಕ್ ಕೊರಂದೆ ಫಲಕ್ ಫಲ ಕೊರಂದೆ ಪೋಯತ ಇಂದ ಪಂಡದು ಆ ಒಂಜಿ ಬೆಚ್ಚಡು ನಂಬೆರೆ ಮನಸ್ಸಿಜ್ಜಾನ ಮನಸ್ಸು ನಂಬುನಂಚಿನ ಬಲ್ಲಾಳ್ರು ಆಳೆನ ಅಲ್ಪನೆ ಕಾಟೆ ಇರ್ಪದು. ಅವೇ ದೈವದ ಆದಿಸ್ಥಾನ ಒಯ್ಕ್ ಸಾನ ಕಟ್ಟದ ಆದಿಸ್ಥಾನ ಐತ ಅಂಗನಡೆ ಆಳೆನ ಸುಡು ಏರು ಪಂಡ ಪೊತ್ತ ಏರು ಪನ್ಪುನ ನಿದರ್ಶನ ಉಂಡು. ಇನಿಕ್ಲ ಅಲ್ಪ ಆಲ್ನ ಪೊತ್ತೈನ ಜಾಗೆಗೆ ಒಂಜಿ ಕಟ್ಟೆ ಕಟ್ಟದ ಅಲ್ಪ ಒಂಜಿ ಕಲ್ಲುಂಡು. ದೈವಗ ಒವ್ವೇ ಒಂದು ಉತ್ಸವನಾಗ ಪರ್ವತ ಅಂಬಿದಾನಗಳೈಕ್ ಕೊಡಿಯೇರಿಡ್ ಪನಿಯಾರ ಬಳಸ ದೀಪ ಪೊತ್ತವನಂಚಿನ ಕ್ರಮ ಉಂಡು. ಇನಿಕ್ಲ ಆ ಕಲ್ಲಿಗೆ ಕರ್ನಗೆ ಕಲ್ಲುಂದೆ ಉಂಡು. ದೈವ ಮುಗ ಏರಿದ ನೇಮಾನಗ ದೈವದ ಸರಿ ಎದುರುಡು ಆ ಕಲ್ಲಿ ನಿಕ್ಲವು ದೈವದ ಅಂಗನಡೆ ಆದಿಸ್ಥಾನಡು ಉಂಡು ನಮ್ಮ ಮಿನ ತೂವೊಲಿ. ಇನಿಕ್ಲ ಅಲ್ಪ ನೇಮಾನಗ ಪೊನ್ನು ಪೊಂಜೋಳು ಏರ್ಲ ಬತ್ತದ ಮುಗ ಏರ್ನ ಪೊರ್ತುರು ಎದುರುಗು ಬತ್ತದ ಕುಲ್ಲುನ ಕ್ರಮ ಮಲ್ಲಾರದ ಆದಿದ ನೇಮಾಡು ಇಜ್ಜಿ. ಇಜ್ಜಿ. ಅಗ್ಲು ಪಿರೋದ ಪುಡಿ ಬರಿಟ ಅಲ್ಪ ಪಿದೆ ಬರತ್ತದ ಇಜ್ಜೆ. ಪಂಡೆರ ಅರ್ನ ಪರಕೆನೆ ಬೂಟುನಾಗ ಅಲೆಗೆ ತೂವಂದೆ ತುಯರ ಬಲ್ಲಿ ಪನ್ಪುನಂಚ ಜೋಯಿಸನ ನುಡಿ ಇಪ್ಪುನು. ಅವೇನು ಮೇಡ್ದಿಲ್ಲ ಮೇರಿ ಎದುರು ಬತ್ತಿ ನಡೆದವರು ಅರ್ನ ಅಂತ್ಯ ಆಪುಂಡು. ಅಂತ್ಯ ಆಪುಂಡು ಅಂತ. ಅರ್ನ ಅಂತ್ಯಲ ಅವೇ ಮರ್ಗಿಲ್ಡ್ ಅವೇ ಜಾಗಡ್ ಉಪ್ಪುನವೇ ಒಂಜಿ ವಿಶೇಷ ವಿಶೇಷ ಅಂದ್. ಬಾರಿ ಪೊರ್ಲುದ ಒಂಜಿ ವ್ಯಾಖ್ಯಾನ.